ಕೆ ಗುಣಪಾಲ್ ಕಡಂಬೇರು ಪಂಡ ಏರ್ ಕೊಳಕ್ಕೆ ಗುಣಪಾಲ ಕಡಮ ಕೊಳಕ್ಕೆ ಅಂದ್ ಪಂಡ ಎಂಕಲ ಮನೆತನದ ಏತೋ ಸೀಕುಲು ಗುಣಮುಖ ಆಪುನಂಚ ಇತ್ತಿನಕ್ಲ ಪರಕೆ ಬಂಪುನಕ್ಲು ಕಂಬಳಡ್ ಆ ಒಂಜಿ ವಿಚಾರದ ಬಗ್ಗೆ ಎಂಕೊಂಚೂರು ತೆರಿಯರ ಕುತೂಹಲ ಉಂಟು. ಮೇಯ್ಟ್ ದಾದಂಡಲ ಕಿಡುಬೂರಿನಕ್ಲಿ ವೈಟ್ ಪ್ಯಾಚಸ್ ಇತ್ತನಕ್ಲಿ ಆ ಕಂಬಳದ ಸುತ್ತ ಬೆಳ್ಳಕ್ಕಿ ಪಾಡ್ನ ಅಲ್ಪ ನಾಲ್ ಬಟ್ಟಿಲ ಇಂದೀಪೇರು ಇನ್ನಿಲ ಆ ಸಂಪ್ರದಾಯ ಉಂಟು. ಕಂಬಳ ಈಸ್ ಅ ಗಿವಿಂಗ್ ಸ್ಪೋರ್ಟ್. ದುಂಬುದ ಕಾಲರು ರತ್ನ ಕಂಬಳಿ ತನಗೆ ನೆಲಟ್ ನಡ ಪರಿಜಗ್ಲ ಇತ್ತ ಐತ ಬದ್ದಿಗೆ ದಲ್ಯ ಬಾಣ್ಣು ಅಂತ ಪೇರು ಅವು ಇನ್ನಿಲ ನಡತು ಇದು ಜಾಗೆ ಸೆಲೆಕ್ಟ್ ಮಲ್ಪೆರ ದಾದನ್ಲ ಕ್ರಮ ಉಂಡೆ ఆయన కిదెట్ చేసి జానవారుల అట్టోడి ఎత్తముడి అరియుండు ఐతం ఇత్త ఆయన స్థానమాన నిర్ధార ఆపేదన దినొక్కులు ಒಂಜಿ ಕಾಲು ಬಾರಿ ಮಲ್ಲ ಪ್ರಯತ್ನ ಐತೊಟ್ಟಿಗೆ ಎರಕ್ಲೆ ಸಾಂಕುನಕ್ಲೆಗ್ ಲೆಂಕುಲು ಸೊಲ್ಮೆ ಸಂದ ಐತ ಮಲ್ಪೋಡು ಒಂಜಿ ಕಂಬಳಗ ದಿನ ಹಿಡ್ಬೊಕ್ಕ ಆ ಊರು ಬೇತೆ ಎಡ್ಡೆ ಕೆಲಸ ಅವರಿಚ್ಚಿ ಶುಭ ಕೆಲಸ ಇಚ್ಚಿ ಒಂಜಿ ಊರದ್ದು ಒಕ್ಕೊಂಜಿ ಊರು ಪೋನಾಗ ಬೇತ ಸಂದರ್ಭ ಎರ್ಲಿನ ಕಾರ್ಗಲ ಗಗ್ಗರತ್ತ ಕರೆಕ್ ಕುಪ್ಪಿಚೂರು ಪಾಡೊಂದಿತ್ತೇರಿಗೆ ಎರುಕ್ಲೆಗ್ ಮಾಟ ಮಲ್ತೊಂದಿತ್ತೇರಿಗೆ ಇಂಚಿನ ಪೂರ ಕೆಲವು ಕತೆಗಳೇನಕ್ಕೆ ಕೆಲವು ಕಂಬಳದ ಎರ್ಲಿಡಪ್ಪನೆ ಈ ಮಂತ್ರವಾದಿಲ್ಲ ಬರಪೇರಿಗೆ ಅಲ್ತರದ್ದು ಫೋನ್ ಮಲ್ತ ಕೇನ್ನಾಗೆ ಮೊಗಲ ಪನ್ಪೇರಿಗೆ ಈತ ಸಮಸಮಾನತ ನಾನು ಬಿಡು ఆయన 20 తోజ్జిಗೆ ಬಕ್ಕೊಂದು ಎಂಗ್ಲ ಸಿಸ್ಟಮ್ ಪ್ರಕಾರ ಸಾಲ್ ಪಾಡ್ರ ಪೋನಾಗ ಮೊಗ್ಗಲ ವಿರೋಧ ವರ್ತನೆ ಎನಮಿ ತೆಟೆ ಕಾಣದ ಹೇಗೆ ಸರ್ ಇತ್ತು ಒಲವು ಕಂಬಳದ ಮಿತ್ತು ಇರೆಗೆ ಥ್ರೆಡ್ ಕಾಲ್ ಇರ್ನ ಬಡಿದಿಗೆ ಇಲ್ಲಾಗ ಬರ್ತದೆ ಲೆಟರ್ ಕೊಡ್ದು ಬೊಪ್ಪನಾವಾಡಿ ಬೊಕ್ಕ ಬೊರ್ಚಾನ್ನ ಪುದರ್ ಬರ್ಪನಾವಾಡಿ ಕಡಂಬೆ ನನ್ನ ಕಂಬಳ ಬರಬಲ್ಲಿ ಬತ್ತನುಂದಂಡ ఆయన ಆಸ್ಪತ್ರೆ ಹಿಡ್ದು ಓಡಾಪಣ ಕೈ ಕಾರ್ಬಲ್ ಆಯ ಕಂಬಳಗ್ ನನ್ನ ಬತ್ತೆಂಡ ವಾ ಮೀಟಿಂಗ್ ಅಟೆಂಡ್ ಆಯ್ಲ ఆయన ಶಾರ್ಪ್ ಶೂಟ್ ಮಲ್ದೆಪ್ಪ ನಿನ್ನ ವೈದವ್ಯ ನೆಕ್ ಪೋಡಿದುಕೊಳ್ಳುಂಡ ಒಂದು ಇರ್ನ ದಾಳ ಮಲ್ಪರಾಪ್ಚಿ ದುಂಬುದ ಕಂಬಳ ಬಗ್ಗೆ ಪಾತಿರ ಇತ್ತ ನಡಪನ ಕಂಬಳ ಬಗ್ಗೆ ಪಾತಿರ ಒಂದು ಇಂಚನೆ ದುಂಬಗ ಪೋಡಂದಾಡ ಇನಿಕ್ ತೂಪುನಂಚ ಇತ್ತಿನ ಜವನೇರ ಕಂಬಳದ ಕಡೆಕ್ ವಾ ಒಂಜಿ ದೃಷ್ಟಿಕೋನ ತೂವೋಡು ನೀನು ಎಂಚ ಬುಳೆ ಪಾಡು ನಮಸ್ಕಾರ, ವೆಲ್ಕಮ್ ಟು ವಾಯ್ಸ್ ಆಫ್ ಕುಡ್ಲ. ಒಂಜಿ ಹೊಸ ಪಾಡ್ಕಾಸ್ಟ್ ಸೀರೀಸ್ ನಮ್ಮ ತುಳುವೆರ್ನ ಅಸ್ಮಿತೆದಾದೊಂಡ, ನಮ್ಮ ತುಳುವೆರ್ನ ಸಂಪ್ರದಾಯದಾದೊಂಡ, ಆಚರಣೆದಾದೊಂಡ. ಒಟ್ಟು ತುಳುವೆರೆಂದು ಪಂಡ್ರೆ ನಂಗೆ ಒವ್ಮಾತ ವಿಚಾರ ನಂಗೆ ಪೆರ್ಮೆ ಉಂಡ. ಆ ವಿಚಾರದ ಬಗ್ಗೆ ನನಾತ ತೆರಿಯೋನ್ಗ ಪಂಡ್ರೆ ಆ ವಿಚಾರಡ್ ಆ ಒಂಜಿ ಕ್ಷೇತ್ರಡ್ ಅನನ್ಯವೇನಂಚಿತ್ತಿನ ಸಾಧನೆ ಮಂತಿನಕುಲು ಒಂಜಿ ಲೆಕ್ಕಡ್ ಜ್ಞಾನ ಭಂಡಾರನಲ್ಲಿ ಒಟ್ಟುಲೆ ತೊಂದಿ ಒಂದು ಒಂಜಿ ಮೇಟ್ ಯಾನ್ಲ ಕಲ್ತೊಂದು ನಿಖಿಲೆಗ್ಲ ಕಲ್ಪವನಂಚಿತ್ತಿನ ಒಂಜಿ ಎಲ್ಲಿಯ ಪ್ರಯತ್ನ. ಸೊ ಇನ್ನು ನಮ್ಮ ಶುರೂತ ಎಪಿಸೋಡ್ ಬಾರಿ ಪೆರ್ಮೇಡೆ ತುಳುವೆರು ಪೂರೆಲ್ಲ ವಿಶ್ವದ ಒವ್ವೇ ಮೂಲೆಡಿತ್ತಿರಂದಾಂಡಲ ಅಕ್ಲೆಗೊಂಜಿ ಮಸ್ತ್ ಪುಗಾರ್ತೆ ಕೊರ್ಪುನಂಚಿತ್ತಿನವು ನಮ್ಮ ಸಂಪ್ರದಾಯ, ನಮ್ಮ ಕಲೆ, ನಮ್ಮ ಆಚಾರ, ನಮ್ಮ ವಿಚಾರ. ತುಳುವೆರಾಯನಕುಲು ಒವ್ವೇ ಜಗತ್ತದ ಮೂಲೆಗೆ ಪೋಣಂದಾಂಡಲ ಅಕಲ್ನ ಕಲೆತ ಬಗ್ಗೆ ಬಾರಿ ಪೆರ್ಮೇಡ್ ಪಾತೆರ್ರಿ ಐಟ್ ಒಂಜಿ ಬಾರಿ ಮಲ್ಲ ಕಲೆ ಖಾಲಿ ಒಂಜಿ ಕ್ರೀಡೆ ಮಾತ್ರ ಅತ್ತು, ಒಂಜಿ ಕಲೆ ಮಾತ್ರ ಅತ್ತು, ಒಂಜಿ ಸಂಪ್ರದಾಯ ಮಾತ್ರ ಅತ್ತು, ಒಂಜಿ ಆಚರಣೆ ಮಾತ್ರ ಅತ್ತು. ಒಂದು ತುಳುವೆರ್ನ ಒಂಜಿ ರೀತಿದ ಐಡೆಂಟಿಟಿ ಎಂದು ಪಂಡ್ರೆ ತಪ್ಪಾವಂದು ಕಂಬಳ. ನಮ್ಮ ಪ್ರತಿ ವರ್ಷಲ ಬೇತೆ ಬೇತೆ ಜಾಗಡ್ ಕಂಬಳ ಆನಗ ಐತ ಬಗ್ಗೆ ತೆರಿಯೋನೊಂದುಲ್ಲ ಅಡೆಗಿತ್ತೆ ಮಲ್ಲ ಮಟ್ಟದ ಜನಸಂಖ್ಯೆ ಸೇರೊಂದುಂಡು. ಅಂಚಾದು ಪುನಗ ಈ ಕಂಬಳ ಶುರುವಾಯಿನ ಎಂಚ ಅತನ ಈ ಕಂಬಳದ ಪಿರೋದ ಕತೆದಾದ ಅಂದ ಪೂರ ತೆರಿಯೋನ್ರೆ ಎಂಕುಲೊಂಜಿ ಬಾರಿ ಮಲ್ಲ ಕುತೂಹಲ. ಸೊ ವಾಯ್ಸ್ ಆಫ್ ಕುಡ್ಲಡ್ ಇನಿ ಕಂಬಳದ ಬಗ್ಗೆ ನಮ್ಮ ಎದುರು ವಾಯ್ಸ್ ಅನ್ನು ಕಂಡ್ರೆ ಬಹುಶಃ ಸುಮಾರು 55 ವರ್ಷದಿಂಚಿ ಈ ಕ್ಷೇತ್ರಡ್ ಸಾಧನೆ ಮಲ್ತೊಂದು ಆತ ಮಾತ್ರ ತಂದೆ ಇನಿಕ್ ಆ ಕ್ಷೇತ್ರದ ಭೀಷ್ಮರೆಂದೊಂಜಿ ಪುದರ್ ಪಡೆಯೋಡುಂದಾಂಡ ಬೆರ್ನ ಈ ಕ್ಷೇತ್ರ ಗುಪ್ಪುನಂಚಿತ್ತಿನ ಒಂಜಿ ಕೊಡುಗೆ ಅದು ಪಡತನ ಈ ಕ್ಷೇತ್ರಕ್ಕೆ ತನ್ನನ್ನು ತಾನು ಆರ್ ತೊಡಗಿಸಾಯನಂಚಿತ್ತಿನ ರೀತಿ ಆದುಪ್ಪು ಬಹುಶಃ ಅವೇ ಒಂಜಿ ಸಾಕ್ಷಿ ಅಂತ ಪನ್ಪೆ. ಕೆ ಗುಣಪಾಲ್ ಕಡಂಬೇರು ಹಿರಿಯರು ಇರೆಗೆ ಎಂಕುಲು ಆತ್ಮೀಯ ಸ್ವಾಗತನ ಬಾಯ್ಕೊಂದುಲ್ಲ ವಾಯ್ಸ್ ಆಫ್ ಕುಡ್ಲದ ಈ ಒಂಜಿ ಪಾಡ್ಕಾಸ್ಟ್ಗೆ. ಸುಮಾರು ಕಡೆಟ್ ಸುಮಾರು ಸಲ ಬಹುಶಃ ಕಂಬಳ ಅಂತ ಬಂದಾಗ ಮೈಕ್ ಇರ್ನಾಡೆಗೆ ಬರ್ಪುನ್ ಸರ್ ಎಂಕುಲು ತೂಯಿಲೆ ಕಡೆ ಓಲ್ ಕಂಬಳ ಆನಂದಾಂಡಲ ಈ ಅಲ್ಪ ಉಪಸ್ಥಿತಿ ಉಂಡು, ಇರ್ನ ಮಾರ್ಗದರ್ಶನ ಉಂಡು, ಇರ್ನ ಒಂಜಿ ಮಾರ್ಗದರ್ಶನದ ಹೊರಟು ಅಲ್ಪ ಕಂಬಳ ನಡತೊಂದು ಪೋಂದುಂಡು ಅಂಚೊಪ್ನಾಗ ಮೈಕ್ ಇರ್ನಾಡೆಗೆ ಬರ್ಪುಂಡು. ಇನಿ ಪಿರೋರ ಇರ್ನಾಡೆಗೆ ಮೈಕ್ ಬೈದನು ಆಂಡ ಇನಿತ ಒಂಜಿ ವಿಚಾರ ಎಂಕುಲು ತೆರಿಪಾರ ಪೋಂದುಪ್ಪುನು ಕಂಬಳ ಅಂದ್ ಪನ್ಪುನ ಐತ ಕಾಲ ಗೊತ್ತಿಜ್ಜನ್ನಾಗ್ಲ ಇನಿ ಕಂಬಳ ಪನ್ಪುನದಾದ ಈ ಪಾಡ್ಕಾಸ್ಟ್ ಮುಗಿನ ಗೊತ್ತಾಪುಂಡು ಪನ್ಪುನ ಎಂಗ್ಲ ನಂಬಿಕೆ. ಸೊ ಅಂಚಾದ ಇರ್ನನೇ ಒಂಜಿ ಪಾತ್ರಡ್ ಕೆ ಗುಣಪಾಲ್ ಕಡಂಬೇರು ಅಂತ ಪನ್ನಾಗ ಅವ್ರಿಗೆ ಬೇತೆ ಬೇತೆ ವಿಶ್ಲೇಷಣೆ ಉಂಡು. ಒಂಜಿ ರೀತಿಡ್ ವಾಕಿಂಗ್ ಎನ್ಸೈಕ್ಲೋಪೀಡಿಯಾ ಆಫ್ ಕಂಬಳ ಆಯ್ತು. ಒಟ್ಟುಗು ಕಂಬಳಡ್ ಕಮೆಂಟ್ರಿಡೇ ಈರೊಂಜಿ ಇರ್ನನೆ ಒಂಜಿ ಚಾಪುನು ಇರ್ನನೆ ಪುಗಾರ್ತೆಯನ್ನು ಪಡೆಯೋನ್ನಾರು. ಇನಿಕ್ ಬಹುಶಃ ಕಂಬಳದ ವಿಚಾರಡ್ ಒಂಜಿ ಸಿನಿಮಾ ಆವಡು, ಒಂಜಿ ನಾಟಕ ಆವಡು, ಒಂಜಿ ಪುಸ್ತಕ ಆವಡು ಅಂತನ ಇಂಚಿಂತಿನ ಪಾಡ್ಕಾಸ್ಟ್ ಆವಡು ದಾಂಡಲ ಐಕ್ ಸುರೂಕ್ ಇರ್ನಡೆ ಬರೋಡು ಪನ್ಪಿನಂಚಿನವು ಇಡೀ ಲೋಕೋರ್ಮೆ ಗೊತ್ತುಪ್ಪುನಂಚಿದ್ರ ಪಾತ್ರ ಇರ್ನನೆ ಏನು ಪಾತ್ರ ಅಡಿಕೆನ್ಗ ಸರ್ ಕೆ ಗುಣಪಾಲ್ ಕಡಂಬೇರು ಪಂಡ ಏರ್ ದಾದೆ ಕೆ ಗುಣಪಾಲ್ ಕಡಂಬ ಅಂದ್ ಪಂಡ ಕೊಳಕ್ಕೆ ಗುಣಪಾಲ ಕಡಂಬ. ಕೊಳಕ್ಕೆ ಅಂದ್ ಪಂಡ ಎಂಕಲ ಮನೆತನದ ಪುದರ್ ಎಂಕ್ಲೆಗೆ ಮುಪ್ಪ ಮುಡಿ ಕಂಬಳ. ಮುಪ್ಪ ಮುಡಿ ಕಂಬಳ ಆಯ್ತಾ ಅರ್ಥ ಸರ್? ಮುಪ್ಪ ಮುಡಿ ಕಂಬಳ ಅಂದ್ರೆ ಸುಮಾರು 30 ಎಕರೆ ಹಿಡಿದು ಮಿತ್ತದ ಕಂಬಳ ಗದ್ದೆ. ಓಕೆ. ಈ ಕಂಬಳ ಅಂದ್ ಪಂಡ ಆಯ್ತ ನಿಜವಾನಿ ಅರ್ಥ ಗಂಪಕಳ. ಗಂಪಕಳ
ಕೆಸರು ಮಣ್ಣಿನಿಂದ ಕೂಡಿದ ವಿಶಾಲವಾದ ಭತ್ತ ಬೆಳೆಯುವ ಗದ್ದೆ. ಓಕೆ. ಅಂಚಾದು ಈ ಕಂಬಳ ಗದ್ದೆನು ಸಾಗುವಳಿ ಮಲ್ಪುನೇ ಒಂಜಿ ಮಲ್ಲ ವಿಷಯ. ದಯದಿಂದ ಅವು ಜಲಮಟ್ಟ ಒಡಿಪೋಡು, ಕಟ್ಟಿನ ನೀರು, ಬಿತ್ತಿನ ಬಿತ್ತು, ಪಾಡ್ನ ಗೊಬ್ಬರ, ಗಿಡಕ್ಕೂ ಭತ್ತಗೂ ಸರಿಯಾದ ತಿಕ್ಕೊಡುಂದಾಂಡ ಅವು ಜಲಮಟ್ಟ ಮಲ್ಪೋಡು. ಸೊ ಅಲ್ಪಲ ಒಂಜಿ ಸೈನ್ಸ್ ಉಂಡು ಅಂದ್ ಸೈನ್ಸ್ ದಯಪಂಡ ಒಂಜಿ ಕಂಬಳ ಗದ್ದೆ ಅನ್ಪಂಡ ಒಂಜಿ ಎಲ್ಲಿಯ ರೈತಗೆ ಒಂಜಿ 2 ಎಕರೆಲ ಆಯನ ಮಲ್ಲ ಕಂಡ ಕಂಬಳ ಗದ್ದೆ. ಅವೇ ಗುತ್ತು ಬರ್ಕೆ ಸೀಮೆ ಒಂದು ಪೋನಗ 5 ಎಕರೆ 10 ಎಕರೆ 30 ಎಕರೆ ಮುಟ್ಟಲ ಕಂಬಳ ಗದ್ದೆ ಉಂಟು. ದಯನ ಉದಾಹರಣೆಗೆ ಎಂಕಲ್ನೇ ಕೊಳಕ್ಕೆ ಮನೆತನದ ಪ್ರತಿ ಒರಿ ಬೆನ್ನಿ ಬನ್ನಗಲ ಕೆಲವೊಂದು ಇತ್ತು ದುಂಬುಡು ಅಕಲ್ನ ಖಂಡದ ಬರೀಟ್ ಒಂಜಿ ಕೆರೆ ಎಲ್ಲಿಯ ಕೆರೆ ಹಾಕದು ಐತಿ ಏತ ನೀರಾವರಿದ ಮೂಲಕ ಐನು 3rd ಕ್ರಾಪ್ ಕೊಳಕ್ಕೆ ಅಂದ್ರೆ ನಮ್ಮನ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ದಕ್ಷಿಣ ಕನ್ನಡ ಸುರುತ ಬುಳಕ್ ಕಾರ್ತಿ, ರಡ್ಡನೆ ಬುಳಕ್ ಸುಗ್ಗಿ, ಮೂಜನೆ ಬುಳಿ ಬಾರಿ ಪರಿಶ್ರಮ ಉಡಾಪನಂಚನ ಇಕ್ಕು ಕೊಳಕ್ಕೆ ಅನ್ಕುದಾರೆ. ಕೊಳಕ್ಕೆ ಅಂಚಾದು ಎಂಕಲ್ನ ಭೂಮಿ ಆತ ನಿರಾಶ್ರಯ ಇತ್ತನ ಹಿಡ್ದಾತ್ರ ಎಂಕಲ್ನ ಇಲ್ಲಡೆಗೆ ಕೊಳಕ್ಕೆ ಅನ್ಕುದಾರೆ. ಮೂಜಿನ ಫಸಲ್ ದೆತ್ತೊಂದಿತ್ತು, ಮೂಜಿನ ಫಸಲ್ ದೆತ್ತೊಂದು ನಿರಾಶ್ರಯದ ಭೂಮಿ ಅವು. ಒಂಜಿ ಎರಡನೇದಾದ ನಮ್ಮನ ಹಸ್ತಶಿಲ್ಪದ ವಿಜಯನಾಥ್ ಶಣೆ ಬತ್ತನದ ಪಂಡೇರೆ ಎಂಚಿನ ಪಂಡ ಎಂಗಲ್ನ ಕೊಳಕ್ಕೆದ ಚಾವಡಿ ದಾತ ಮಲ್ಲ ಚಾವಡಿ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ವಾಮತಸ್ತೇರ್ನ ಇಟ್ಲ ಇಚ್ಚಿ ಹಸ್ತಶಿಲ್ಪ ಅಂದ್ ಪಂಡ ನಮ್ಮ ಮಣಿಪಾಲ ಬೇತೆ ಬೇತೆ ಕಡೆತ ಇಲ್ಲನು ಸಂಗ್ರಹಣೆ ಒಂಜಿ ಅಚ್ಪಡ್ ಜಾಸ್ತಿ ಇಲ್ಲುಂಡಲ್ಪ ಆತ ಕಡೆತ ಇಲ್ಲ ಅಂತ ತೂದ್ಲ ಆರ್ ಪಂಡಿನಿ ಕೊಳಕ್ಕೆದಾತ ಮಲ್ಲ ಚಾವಡಿ ಬೇತಿ ಓಲ್ಲ ಇಜ್ಜಿ ಒಂದು ವಿಶಿಷ್ಟವಾದ ರೀತಿ ಕೊಳಕ್ಕೆದಲ್ಲ ಅಳದಂಗಡದ ಬರಾಯದ ಅಳದಂಗಡಿದ ಅಂದ್ ಚಾವಡಿಲ ಒಂಜಿ ವಿಶಿಷ್ಟವಾಯಿನ ಅಂದ್ ಪಣದು ಅನೇಕ ಅವ್ಲು ಸೊತ್ತು ಇತ್ತನ ಬೋರ್ಡ್ ಒಂದು ಪಂಡೇರು ಅವು ಎಂಕ್ಲೆ ಕೊರ್ಪನ ರೈಟ್ ಇಜ್ಜಿ ಪರಂಪರೆಯನ್ನು ಹೊರ್ತೊಂದು ಬರೋಡ ಅಂಚ ಈ ಕಂಬಳ ಗದ್ದೆದ ಸಾಗೋಳಿ ಮಲ್ಪರ ಇನ್ನಿತ ಲೆಕ್ಕ ಟಿಲ್ಲರ್ ಟ್ರ್ಯಾಕ್ಟರ್ ಇತ್ತನ ಕಾಲತ್ ಒಂಜಿ 10 ಎಕರೆ ಜಾಗ ಸಾಗೋಳಿ ಮಲ್ಪಣ 100 ಜತೆ ಇರ್ಲುಬೋಡು, 100 ಜತೆ ಬೋಡು ಒಂದು ಎಲ್ಲಿ ಮಲ್ಲೆಪುರ ಅವು ಸಾಗೋಳಿ ಮಲ್ತದ ಕಡೆಯಕ್ ಈ ಕಂಬಳ ಪನ್ನ ಎಂಚ ಬತ್ತನ ಪಂಡ ವಿಶೇಷವಾದ ಜಲಮಟ್ಟಡು ಮಲ್ಪಂಡ ಮಲ್ಲ ಕಟ್ಟಬುಣಿ ಕಟ್ಟಪುಣಿಟ್ಟು ಕಂಗು ತೆಂಗು ಐತ ಉತ್ಪತ್ತಿ ಸುರುಕೆ ಅಂದ ಪಂಡ ರೈತನ ಒಂಜಿ ಸ್ಥಾನಮಾನ ನಿರ್ಧಾರ ಇಂಚಾಪೆದನು ದುಂಪಂಡ ಆಯನ ಜಾಲಡು ಏತು ಮಲ್ಲ ಭತ್ತದ ತುಪ್ಪ ಉಂಡು ಆಯನ ಕಿದೆಟ್ಟು ಏತು ಜಾನುವಾರು ಉದಾಹರಣೆಗೆ ಯಾನು ಎಲ್ಲಿ ಪುನಗ ಎಂಕ್ಲೆಗೆ ಎರ್ಮೆಲ್ನೇ ರಡ್ಡಕ್ಕಿದೆ, ಎರ್ಲೆನೇ ರಡ್ಡಕ್ಕಿದೆ, ಬೋರ್ಲೆನಕ್ಕಿದೆ, ಪೆತ್ತಲ್ನಕ್ಕಿದೆ, ಬೊಕ್ಕ ಕಂಜಿಲೇನು ಕಟ್ಟಣೆ ಒಂಜಿ ಕಂಚಿಲಿಂದ ಬೇತೆ ಬೇತೆ ಆಯನ ಕಿದೆಟ್ಟು ಏತು ಜಾನುವಾರುಲ್ಲ ಅಟ್ಟೋಡು ಏತು ಮುಡಿ ಅರಿಯುಂಡು ಐತ ಮಿತ್ತ ಆಯನ ಸ್ಥಾನಮಾನ ನಿರ್ಧಾರ ಆಪೇದನ ದಿನಕ್ಕುಲು ಒಂಜಿ ಕಾಲು ಸ್ಟೇಟಸ್ ಸಿಂಬಲ್ ಎಸ್ ಅಂಚ ಎಂಕುಲು ಎಲ್ಲಿ ಇಪ್ಪನಾಗ ಅರಿತ ಮುಡಿಟ್ಟು ಗೊಬ್ಬೊಂದಿತ್ತನ ದಿನಕ್ಕುಲು ಇತ್ತ ಅಟ್ಟೋಡು ಅರಿತ ಮುಡಿ ಆಂಡ ಈ ಸಾಗೋಳಿ ಮಲ್ಪನಾಗ ಬೇತೆ ಬೇತೆ ಊರ್ದ ಇರ್ಲು ಬರ್ಪೇದ ಈ ಕೆಸರು ಕಂಡೋಡು ದಪ್ಪನ ಇತ್ತೆ ಆಧುನಿಕ ಕಂಬಳತ್ ಕೆಸರು ಕಂಡೋಡು ದಪ್ಪನಾಗ 3 ಗಂಟೆ 4 ಗಂಟೆ ದಪ್ಪನಾಗ ಅತಿ ಸಮರ್ಥವಾಯಿನ ಇರ್ಲು ಬೋಡಿತ್ತು ಕಡೇಟ್ ಸಾಗೋಳಿದ ಕಡೇ ತಾನಿ ಬಿತ್ತುನನ ನಡುಪುನನ ಆ ಪೊರ್ತುಡು ಭಾಗವಹಿಸೈನ ಇರ್ಲೇಡು ಸಮರ್ಥವಾಯಿನ ಇರ್ಲೇನು ಸಾಲಾದ ಉತ್ತದು ಅವು ಇರುವ 30 ಜತೆ ಮಾತ್ರ ಉತ್ತದು ಮಲ್ಲ ಕಂಡತೆ ಒಟ್ಟು ಗಿಡ್ಪೆದಿರು ಅವು ಎಂಚಿನ ಪನ್ನಾಗ ಇತ್ತದಲಕ ರಡ್ಡ್ ಕರೆ ವ್ಯವಸ್ಥೆ ಒಂಜಿ ಕಂಡನ್ ದತ್ತದ ಐಟ್ ಉಪ್ಪುನಂತ ಆತ್ ಎರುಕುಲೇಡು ಸಮರ್ಥವಾಯಿನ ಸಾಲಾದ ಉತ್ತದು 30 ಜತೆಯನ್ನು ಬಿಡು 30 ಜೊತೆ ಒಟ್ಟಿಗೆ ಬಿಡ್ಪೆದಿರು ಕಂಡು ಉದ್ದ ಬರಿಟು ಉತ್ತದು ಕಟ್ಟಣಿಗೇಡು ಒಂದೇನು ಮಾತ್ರ ವೀಕ್ಷಣೆ ಮಲ್ತದ್ದು ಮನೋರಂಜನೆ ದಯಪಂಡ ಒಂಡಾರು ಬೀಡದ ಕಂಬಳಲ್ಲ ಮೂಲ್ಕಿ ಸೀಮೆದ ಅರಸು ಕಂಬಳಲ್ಲ ಒಂಜೊಂಜಿ ತಿಂಗುಳದ ಜಾತ್ರೆ ಜಾತ್ರೆ ದುವೇ ಕಾರಣ ಒಂಜಿ ತಿಂಗಳು ಮುಟ್ಟ ಪೋಂದಿತ್ತನ ಪಂಡ ರೈತಗ ಮನೋರಂಜನದ ಮಾಧ್ಯಮನೇ ಅವೇ ಇತ್ತನ ಐಕ್ ಧಾರ್ಮಿಕ ಹಿನ್ನೆಲೆ ಇತ್ತನ ಐ ನಾನು ಬೇತೇನೆ ಸಂದರ್ಭ ಪಂಡ ಅಂಚಾದು ಸಾಲಾದ ಉತ್ತದ ಗಿಡಪುನಾಗ ಒಂಜಿ 30 ಜತೆ ಪ್ರಾರಂಭ ಇತ್ತೆರಡ ಒಂಜಿ 10 ಜತೆ ಮಧ್ಯೋಡು ಬೂರ್ವ ಲೆಂತ್ ಆಯ್ತ ಒಂದು ನಮ್ಮ ವಿಸ್ತೀರ್ಣ ಎತ್ತಿತ್ತು ಇತ್ತದಲಕ್ಕನೆ ಕರೆತಾತೆ ವಿಸ್ತೀರ್ಣ ಸಾಲ ಇಡೀ ಒಂಜಿ ತರೆ ಮಧ್ಯೋಡು ಬಿಡ್ಪೇದೇರಿ ಸಮರ್ಥವಾಯಿನ ಕೋಣಗಳನ್ನು ಪನ್ನೇಕ್ಯಾನೆ ಆಯ್ ಓಟಗಾರರಿಲ್ಲ ಆತೆ ಸಮರ್ಥ ಇಪ್ಪುಡೆ ಇಜಿಂದ ಮಧ್ಯೋಡು ಬೂರ್ಬೇರೆ ಒಂಜಿ 30 ಜತೆ ಪಿದಾಂಡ ಒಂಜಿ 3 ಜತೆ ಹಿಡ್ದು 5 ಜತೆ ಕೂಡಿ ಬಿಟ್ಟೇದೇರಿ
ಒಂದು ನಿಜವಾಯಿನ ಆರೋಗ್ಯಕರವಾಯಿನ ಸ್ಪರ್ಧೆಗೆ ಮೂಲ. ಸುರೂತ ಕಂಬಳಲು ಸುರೂತ ಇಂಚ ಶುರುವಾಯ್ತು. ಕಂಬಳ ಅಂಚ ಭಾಗವಹಿಸಿದ ಕೋಣಗಳಲ್ಲಿ ಸಮರ್ಥವಾದ ಕೋಣಗಳನ್ನು ಓಟದ ಸಾಗುವಳಿಯ ಕೊನೆಯಲ್ಲಿ ಸಾಲಾಗಿ ನಿಲ್ಲಿಸಿ ಓಡಿಸ್ತಾರೆ. ಇದು ಕಂಬಳ. ಇದು ಕಂಬಳ. ಗೆಂದಿನ ಅಕ್ಲೆಗೆ ಬೊಂಡದ ಕೈಲಿ ಅತ್ತನ ಪರಂದ ಕೈಲಿ ಐದು ಮುಖ್ಯವಾದ ವೀಳ್ಯದೆಲೆ ಬಜ್ಜಿ ಲಿಂಬೆ ಪುಳಿ ಗೌರವ ಇನಿಲ ಮುಲ್ಕಿ ಸೀಮೆದ ಅರಸು ಕಂಬಳಡು ಸೀಮೆದ ಗೌರವ ಎಂಚಿನ ಬಂಡ ಸುರೂಕು ಬಹುಮಾನದ ತೊನ್ನಗಾಗಲಿ ಪಟ್ಟದ ಅರಸೆರಡ್ದು ರಡ್ಡು ಲಿಂಬೆ ಪುಳಿಲ ಬಚ್ಚಿರ ಬಜ್ಜಿ ಇಲ್ಲ ದೆತ್ತೊಂದು ಬೊಕ್ಕ ಬೊಕ್ಕ ಬಂಗಾರದ ವಿಷಯ ಬರ್ಪಣ ಬೊಕ್ಕ ಇನಾಮದ ವಿಷಯ ಬಂಗಾರ ಪೊಸತ್ ಇನಾಮದ ಬಂಗಾರದ ಪದಕ ಕೊರ್ಪರ ಬೊಕ್ಕ ಅಂಚ ಈ ಕಂಬಳ ಗದ್ಯನು ಉಳ್ಮೆ ಮಲ್ಪನೈಕ್ ತನ್ನದೇ ಆಯ್ನ ಇತಿಹಾಸ ಇತ್ತು ದಯಾನಂದ. ಒಂಜಿ ಊರುಡ್ದು ಬೊಕ್ಕೊಂಜಿ ಊರಿಗೂ ಎರಲು ಪೋಪೆದ ಕಂಬಳ ಸಾಗುವಳಿ. ಉದಾಹರಣೆಗೆ ಕಂಬಳಡು ಪ್ರಧಾನವಾದ ರಡ್ಡು ವಿಧಾನದ ಕಂಬಳ ರಡ್ಡು ವಿಧದ ಕಂಬಳಲು ಒಂಜಿ ಆಚರಣೆ ಆರಾಧನೆ ನಂಬಿಕೆ ನಮ್ಮನ ಸಂಸ್ಕೃತಿದ ಒಂಜಿ ತಾಯಿ ಬೇರು ಇಪ್ಪುನಂಚಿನ ಸಂಪ್ರದಾಯ ನಮ್ಮ ಮೂಲದ ಒಂಜಿ ಅಂದ ಸಂಪ್ರದಾಯ ಕಂಬಳ ಅವು ಭಕ್ತಿ ಪ್ರಧಾನವಾಯಿನ ಕಂಬಳ. ದಯಪಂಡ ಒಂಜಿ ಕಂಬಳ ದಿನ ದಿನ ಹಿಡ್ಬೊಕ್ಕ ಆ ಊರು ಬೇತೆ ಅಡ್ಡೆ ಕೆಲಸ ಅವ್ರ ಹೆಚ್ಚು ಶುಭ ಕೆಲಸ ಹೆಚ್ಚು ಐಕ್ ಸಂಬಂಧಪಟ್ಟಿನ ಪರಿಚಾರಕ ವರ್ಗದ ಯಜಮಾನದ ಪತ್ತಿನ ಪರಿಚಾರಕ ವರ್ಗದ ಮುಟ್ಟ ಮಾತಿರಲ ಅತ್ಯಂತ ವ್ರತ ನಿಯಮಡು ಶುದ್ಧ ಸಸ್ಯಾಹಾರಿಲಾದು ಬ್ರಹ್ಮಚರ್ಯ ದೀಕ್ಷೆಯನ್ನು ಪಾಲಿಸಾದು ಆ ಕಂಬಳ ಆನೆಟಲ ಅಗಲು ಐತ ಆತ ನಿಷ್ಠೆಡ ಅಕಲು ಐನ ಆಚರಣೆ ಮಲ್ಪಡು. ದೈವಿಕ ಮೌಲ್ಯ ಉಂಡು ದೈವಿಕ ಮೌಲ್ಯನೇ ಉಂಡು ಧ್ಯಾನ ಪನ್ಪೆ. ಉದಾಹರಣೆಗೆ ಈ ಸಾಂಪ್ರದಾಯಿಕ ಕಂಬಳಡಿ ಎಂಕ್ಲೆಗೆ ಮೂಜಿ ಕಂಬಳ ನ್ಯಾನಿ ಉದಾಹರಣೆಗೆ ಗೆತ್ತನ್ಪೆ. ಒಂಜಿ ಮುಲ್ಕಿ ಸೀಮದ ಅರಸು ಕಂಬಳ ಐದು ದುಂಬು ಈ ಕಂಬಳೆಗೆ ಒಂಜಿ ಶಾಸನದ ದಾಖಲಿಲ್ಲ. ಸರಿ ಮುಲ್ಕಿ ಸೀಮೆದ ಅರಸು ಕಂಬಳನ ಪ್ರಾರಂಭ ಮಲ್ತನೈಕ್ ತಾಳಿಪಾಡಿದ ಶಾಸನ ಆಯ್ತು ಉಲ್ಲೇಖ ಅಂದು ಐದು ಬೊಕ್ಕ ಕಂಬಳ ಗದ್ಯದ ಉದ್ದ ಅಗಲ ವಿಸ್ತೀರ್ಣದ ಬಗ್ಗೆ ಶೃಂಗೇರಿದ ಶಾಸನ. ಅಂದು ಕಂಬಳ ಗದ್ಯನ ವಿಜೃಂಭಣೆಡ ಆಚರಣೆ ಮಲ್ತನಂಚಿನ ಇರ್ನ ಸುಬ್ರಹ್ಮಣ್ಯದಲ್ಪದ ಬಳ್ಳಾಲ್ತಿನ ಒಂದು ಶಾಸನ ಪುದರ್ಪನ್ ಪೇನ್ ಅವು ಉಂಡು. ಕಲ್ಲು ಮಾಗಣೆಯ ಶಾಸನ ಐದು ಗೌಜಿದ ಬಗ್ಗೆ ಬಾರಿ ಮಲ್ದನ ಐದು ಬೊಕ್ಕ ಕಂಬಳ ಗದ್ಯನು ನಿರ್ಮಾಣ ಮಲ್ತದು ಐನು ದೇವಸ್ಥಾನಗೂ ದತ್ತಿದಾನ ಕೊರ್ನೆಂಚಿನ ಕಡೇತ ಸೂರಾಲ್ದ ತೋಳಾರರ ಮದನ ಮೋಹನ ದೇವಿ ಕೊರ್ನೆಂಚಿನ ಆ ಶಾಸನ. ಇಂದು ಈತ ಸಂಪ್ರದಾಯ ಕಂಬಳ ಇಪ್ಪುನಂಚಿನ ಶಾಸನದ ಆಧಾರಲಂಡ ನನಲ ಒಂಜುಂಡು ಹುಡಿ ಕಂಬಳ ಅಂದ್ ಹುಡಿ ಕಂಬಳ ಅಂದ್ ಪಂಡ ನೀರು ಪಾಟ್ರೆಚ್ಚಿ ಅವು ಒಂಜಿ ಅರಸ್ಯರು ಕಾಲ ಅದು ಬೊಕ್ಕೊಂಜಿ ಅರಸ್ಯರು ಪಟ್ಟಗು ಬರ್ನೈತ ಮಧ್ಯಡು ಮಾತ್ರ ಆಪನ ಕಂಬಳ ದುಂಬುದ ಕಾಲಡ ಒಂದಿತ್ತು ನಿತ್ಯ ಲೈಕ್ ಶಾಸನದ ದಾಖಲೆ ಉಂಡು ಸುರಾಲ್ಡ್ ಅವಿತೆ ಉಳುವವನ ಹೊಲದಡ ಏನ್ ಹೇಳ್ಬೇಕ ಪೋತುಂಡು ಅಂಡಲ್ ಅಲ್ಪ ಆಯ್ತು ಶಾಸನ ಉಂಡು ಹುಡಿ ಕಂಬಳ ಹುಡಿ ಕಂಬಳ ನೀರು ಪೂರ ಪಾಠನಿಜಿ ಧೂಳು ಆಕಾಶ ಉಪೋಡು ಐಟ್ ಒಂಜಿ ಆತ್ಮ ಶಾಂತಿ ಉಂಡು ಅನ್ನೋ ಒಂಜಿ ನಂಬಿಕೆ ಆ ಕಾಲುಡು ಇತ್ತನಂಚಿನ ಈ ನಮೂನಿದ ಈ ಕಂಬಳಲು ಇಪ್ನಗ ಇತ್ತೆ ಮೂಲ್ಕಿ ಸೀಮೆದ ಕಂಬಳ ಇಂಚಾಪುಡು ಸಂಪ್ರದಾಯ ಕಂಬಳ ಒಂದು ಪಂಡ ಒಂದು ಕಂಬಳಲು ಆಧುನಿಕ ಕಂಬಳ ಸಂಪ್ರದಾಯ ಕಂಬಳ ಅವು ಇತ್ತೆಲ ಆ ಒಂದು ಎಂಚ ಪಂಡ ಈ ಸಂಪ್ರದಾಯ ಕಂಬಳಲು ನವೆಂಬರ್ದ ಸಂಕ್ರಮಣ ಹೊಡೆದು ದಶಂಬರದ ಸಂಕ್ರಮಣದ ಉಲಯ ಆಪನ ಕಾರಣ ಎಂಚಿನ ಬಂಡ ಅವು ಬಾರು ಬುಳೆಪುನ ಕಂಡೊಡೆ ಆಪನಂಚಿನ ಕಂಬಳಲು ಸೀಸನ್ ಬಾರು ಬುಳೆಪುನ ಮನದಾನೆ ಬಿತ್ತನೆ ಕೆಲಸ ಅದು ಈ ಸಾಂಪ್ರದಾಯಿಕ ಕಂಬಳದಾದೊಂಡ ನಿಜ ಉಳುಮೆದ ಒಂಜಿ ರೀಸನ್ ಪತ್ತೊಂದು ಶುರುವಾತಿನ ಚಿತ್ತಿನ ಕಂಬಳದಾದೊಂಡ ಒಂದೇ ಸಮಯ ಆಡು ಐಗು ಸೂರಾಪನೆ ಏತ್ ಬರ್ತಕೊಂಡ ಈ ಆ ಭಾಗವಹಿಸ್ಯಾನ ಕೋಣ ಐಟ್ಲ ಸ್ಪರ್ಧೆ ಇಪ್ಪುಂಡು ಇತ್ತೆ ಒಂಜಿ ಮಧ್ಯೋಡು ಪರದೆ ಕಟ್ಟದ ಜೋಡು ಕರತೆಳಕ್ಕೆ ಮಲ್ಪೇರಿ ಇದನ್ನ ಸಾಲಾದ ಗಿಡಪನಲು 2 ಗಂಟೆಗೆ ಶುರಾಂಡ 5 ಗಂಟೆಗೆ ಮುಗಿಯೋಣ ಮಧ್ಯಾಹ್ನ ಆತೆ ಅವಳು ಅವು ಇಂಚಿನಂದ್ ಪಂಡ ಆ ಭಾಗಡು ಒಂಜಿ ಸ್ಪರ್ಧೆ ಅವಡು ಇರ್ಲಿಗೆ ಮಾತ್ರ ತಂದೆ ಅಬಿನ್ ನೆಕ್ ಈ ರೀತಿದ ಆಧುನಿಕ ವಿಚಾರ ಒಂಜಿ ಸಂಪ್ರದಾಯ ನಡಪೋಡು ಬಾರಿ ಪೊರ್ಲು ನಡಪೋಡು ಬಂದು ಆತ ಪೊರ್ಲು ಮುಗಿಪ ಹೊಂದಿತ್ತೇರು. ಮೂಲ್ಕಿ ಸೀಮೆದ ಅರಸು ಕಂಬಳಗು ಒರಂಬ ಮಾಂಗಣದಗಲು ಮೂಲ್ಕಿದ ಅರಮನೆಡು ಸೇರುತ್ತೆ ರಾಜ ಪುರೋಹಿತರು ಬರ್ತದೆ ಪಂಚಾಂಗ ತೂದು ಅರಸರ್ನ ಜನ್ಮ ನಕ್ಷತ್ರಗೂ ಸರಿಯಾದ ಅವು ಕಂಬಳ ಫಿಕ್ಸ್ ಅವಡು ಅರಸರ್ನ ಜನ್ಮ ನಕ್ಷತ್ರಗೂ ಸರಿಯಾದ ಸೀಮೆದ ಅರಸು ಇದನ್ನ ಅರಸು ಕಂಬಳ ಒಂಜೇ ಇಪ್ಪು ನಮಕ್
ಆವಡು ಇತ್ತೆ ಎಲ್ಲ ಜವು 28 ತಾರೀಕಿಗೆ ಏಪನ ಜನವರಿ ಏಪನ ಆಪುಂಡು ಅಂಚನೆ ಐಕ್ ಇಂಚನೇ ಇರ್ಲು ಜಪ್ಪರ ಅಂದುಂಡು ಸುರುಕು ಕಡೇಕ್ ಮುಟ್ಟ ಜತ್ತನ ಸುರು ಜತ್ತನ ಇರ್ಲು ಅರಮನೆದ ಇರ್ಲು ಐಕ್ ದೈವಾರಾಧನೆ ಉಂಟು ದೈವಲ್ಲ ಒಟ್ಟಿಗೆ ಪೋಡು ಅಂದು ಬಪ್ಪನಾಡು ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟ ಹಿಡ್ದತ್ರ ಆ ಪದ್ಮಾವತಿ ಅಮ್ಮನ ಬಪ್ಪನಾಡದ ದುರ್ಗಾ ಪರಮೇಶ್ವರಿ ದೇವರನ್ನ ಪ್ರಸಾದವನ್ನು ಪತ್ತೊಂದು ಈರ್ನ ಕರೆಕ್ ಪಾಡದು ಶುರುಕು ಅರಮನೆದ ಇರ್ಲು ಜಪ್ಪಣ್ಣನ ಬೊಕ್ಕೊಂಜಿ ಕಡತೆ ಇರ್ಲು ಒಂದು ಇಂಚಿನ ಉಂಡವು ಆ ಇರ್ಲು ಕಡೇಕ್ಲ ಅಕಲೆ ಬರ್ರ ಮಿತ್ತು ಕಡೇಕ್ಲ ಅದ ಮುಟ್ಟ ಇರು ಜತ್ತದು ಕಂಬಳಡ್ದು ಇರ್ಲು ಮಿತ್ತು ಬರ್ನೇಟ ಅರಸೇರು ಉಪವಾಸ ವ್ರತ ತೊಟ್ಟಿಪ್ಪೋಡು ಪೂರ ಇಡೀ ಎರುಕುಲ್ ತೀರ್ಥ ಜತದ ಮಿತ್ ಬರ್ಪುನೆಟ್ ಅರಸರು ಉಪವಾಸ ಹೊಡಿಪೋಡು ಇತ್ತಲ್ಲ ಒಂಜಿ ದಿನ ಇಡೀ ರಾತ್ರಿ ಇಡೀ ಇಪ್ಪೊಡೆ ಇತ್ತೆ ಆ ವಿಷಯಕ್ಕೆ ಬರ್ಕ ಇತ್ತೆ ಕಂಬಳ ಅಂತ ಬಂದಾಗ ನಮ್ಮ ಹೆಚ್ಚಿನ ಕುಲು ಬೆತೆ ಬೆತೆ ಜಾಗ ಇಡ್ಪಾತನ ಕಂಬಳನ ಕ್ರೀಡೆ ಅಂತ ಬಂದ್ಪೇರು ಬೊಕೊಂಜಿ ಮೇಟ್ ಕಂಬಳ ನಮ್ಮ ಆಚರಣೆ ಅಂದ್ ನಮ್ಮ ಸಂಪ್ರದಾಯದ ಒಂಜಿ ಮೂಲ ಈರ್ ಪಂಡರ ದೈವತ್ವದ ಒಂಜಿ ವಿಚಾರಲ ಈ ಕಂಬಳಗ್ ಒತ್ತೊತ್ತಿಗೆ ಸೇರೊಂದು ಬರೊಂದುಂಟು ಈ ಅರಸೆರ್ಲ ಆ ಒಂಜಿ ಮುಹೂರ್ತ ಅಂತೂದು ಕರೆಕ್ ಜಪ್ಪುನಂಚ ಎರುಕುಲು ಬರ್ಪುನೆಟ್ಲ ಉಪವಾಸ ಕುಲ್ಲೋಡುಂದಾಂಡ ಒಂದು ಕಾಲಿ ಒಂಜಿ ಮನೋರಂಜನೆಗೆ ಆವಡು ಕಾಲಿ ಒಂಜಿ ಉಳುಮೆಗೆ ಆವಡೊಂದು ಹತ್ತು ನೆಟ್ಟುಪ್ಪು ನಂಚಿತ್ತಿನ ದೈವತ್ವದ ಅಂಶಲೇನು ಯಾನ್ ಇರ್ನ ಕೆಲವು ಪಾತ್ರಕ್ಕೆ ಎನ್ನಗಲಕ್ಕೆ ಅಂದೆ ನೆಟ್ ಪರಕೆ ಪನ್ಪುನ ಕುಲುಲ್ಲೇರಿ ಎತೋ ಸೀಕುಲು ಗುಣಮುಖ ಆಪುನಂಚಿತ್ತಿನಕ್ಲ ಪರಕೆ ಪನ್ಪುನಕ್ಲುಲ್ಲೇರಿ ಕಂಬಳಡ್ ಆ ಒಂಜಿ ವಿಚಾರದ ಬಗ್ಗೆ ಬಹುಶಃ ಎಂಕೊಂಚೂರು ತೆರಿಯರ ಕುತೂಹಲ ಉಂಟು ಒಂಡಾರು ಬೂಡದ ಕಂಬಳ ಒಂಜಿ ತಿಂಗಳದ ಜಾತ್ರೆ ಅವು ಜನಾಧಿಕದ ಕಂಬಳ ಒಂಜಿ ಟೈಮ್ ಅಳಿಯ ಸಂತಾನಕ್ಕೆ ಪ್ರಧಾನವಾಯಿನ ಅವಳು ಮಾನ್ಯತೆ ಗೌರವ ಒಂಡಾರ ಬೂಡು ಪಾಂಡವರ್ನ ಅಜ್ಞಾತವಾಸಗಳ ಒಂಡಾರುಗಳ ಕನೆಕ್ಷನ್ ಇತ್ತನ ಕೋಟೇಶ್ವರದ ಕೋಟಿಲಿಂಗೇಶ್ವರ ದೇವಸ್ಥಾನದ ಕೆರೆಕ್ಕಲ ಈ ಒಂಡಾರದ ಕಂಬಳಗಳ ಮುಖ್ಯ ಕನೆಕ್ಷನ್ ದುಂಬದ ಕಾಲೋಡು ಮೂಲು ಕಂಬಳ ಅನ್ನಾಗ ಅವಳು ಕೆರೆ ಕಲಂಕೆದನು ಪನ್ನಗ ಮೂಲು ಕಂಬಳನ ಕೋಟೇಶ್ವರದ ಕೆರೆ ಕೋಟಿಲಿಂಗೇಶ್ವರ ದೇವಸ್ಥಾನದ ಕರೆ ಕಲಂಕೆದನು ಅಂಚ ಮೂಲು ತಿಗಳೇಶ್ವರ ಅಂದ್ರೆ ಮೊಸಳೆ ಅಕಲ್ನ ಸಾರಥಿ ಪಾಂಡವರ್ನ ಅವಳು ಆನೆ ಕಂಬಳದ ದಿನ ತಾನೆ ಆ ಐನು ಮೂರ್ತಿಯುಳ್ಳ ಐಕ ಈತು ಜನಕ್ಕೆ ಐಕಲ ಪರ್ಬಲ ಅವಳು ಹಣತೆ ಇಲ್ಲದ ಉಲ ಹಿಡ್ದು ಮಲ್ಲ ಪುಂಚ ಉಂಡು ಕಾಶಿ ವಿಶ್ವನಾಥ ದೇವರನ ಮೂರ್ತಿ ಉಂಡು ಆ ಪುಂಚಗೂ ಆರಾಧನೆ ಆದ ಆ ಕಂಬಳಕ್ಕೆ ಎಂಚ ಬಂಡ ಆ ಊರ್ದ ಒಂಜಿ 15 ಗ್ರಾಮದಾಗಲ ಒಟ್ಟು ಸೇರಿದ ಒಂಜಿ 100 ಜತೆ ಹಿಡ್ದು ಹೆಚ್ಚಿ ಬ್ಯಾಂಡ್ ವಾಲಗ ಬಿರುದು ಬಾವಳಿ ಬರ್ಪೇರಿ ಅತೇ ರಾಜ ತೆತ್ತೋಡು ಅಗ್ಲಿನ ಸ್ವಾಗತ ಮಲ್ಪುಡು ಒಂಜಿ ಬೊಂಡಲ ಒಂಜಿ ಕರ್ಮದ ಕೋಲು ಒಂದು ಕೊರ್ಪೇರಿ ಗೌರವ ಸ್ವೀಕಾರ ಮಲ್ಪಂಚನ ಪ್ರಶ್ನೆ ಅವಳು ಆ ಕಂಬಳಗೆ ದಿನದೀನ ಹಿಡ್ದು ಬೊಕ್ಕ ಏನ್ ಪಡೈತೆ ಬೇತಿ ಇರ್ಲದಲ್ಲ ಮಲ್ಪರ ಹೆಜ್ಜಿ ಕಂಬಳನೇ ಶ್ರೇಷ್ಠ ಉಕ್ಕಿದೆಪ್ಪುನು ಒಂದು ಉಂಡು ಉಕ್ಕಿದೆಪ್ಪುನು ಬಂಡ ಕಂಬಳ ಹಿಡಿದ್ರೆ 2 ದಿನ ದುಂಬು ಉಕ್ಕಿದೆಪ್ಪು ಅಂದು ನಾವೇರು ಮಾತ್ರ ಕಟ್ರೆ ಜೂಲ ಇರು ಬೂರಿ ಎರ್ಮೆ ಕೈಕಂಜಲು ಪೂರಾ ಜನ 1000 ಇಪ್ಪುಂಡು ಅವು ತಿರ್ಗುನನೆ ಐಕ್ ಒಂದು ಧ್ವಜಸ್ತಂಭ ಉಂಡು ಐಟ್ ಅವು ತಿರ್ಗು ಆಯ್ತ ಸುತ್ತ ತಿರ್ಗುದನೆ ವಾಪುಣು ಬೊಕ್ಕ ಮೇಯ್ಟ್ ದಾದಾಂಡಲ ಕೆಡುಬೂರಿನಾಗಲಿ ವೈಟ್ ಪ್ಯಾಚಸ್ ಇತ್ತನಾಗಲಿ ಆ ಕಂಬಳದ ಸುತ್ತ ಬೆಳ್ಳಕ್ಕೆ ಹಾಕುನಂಚಿನ ಪದ್ಧತಿ ಬೆಳ್ಳಕ್ಕೆ ಪಾಡ್ನ ಅಲ್ಪ ನಾಲ್ ನಮ್ಮ ಕಲಸದ ಬಟ್ಟಿಲ ಇಂದೀಪೇರಿ ಇನಿಲ ಆ ಸಂಪ್ರದಾಯ ಉಂಟು ಇನಿಕ್ಲ ಏನ್ ಮಲ್ತೊಂದಲ್ಲ ಬೆಳ್ಳಕ್ಕೆ ಪಾಡ್ನ ಒಂದು ಬೊಳಂತಾರಿನ ಅವಳು ಪಾಡ್ನಂಚನ ಅಕ್ರಮ ಬೊಕ್ಕ ಇರ್ಲೇನು ಇತ್ತೆ ಒಂಜಿ ಜಾತಿ ಅನ್ಕೊಂಡು ಅವ್ರು ಹೆಚ್ಚು ಜನ ಬೊಡ್ಚಿ ಇಜನ ಇತ್ತೆಲ್ಲ ಕ್ರಮೇಂಚ ಬಂಡ ರಡ್ಡು ಮುಂಕದ ಬಲ್ಲುಗಳು ರಡ್ಡು ಗುಯದ ಬಲ್ಲುನು ಪಾಡ್ದು ಆ ಬರಿಟಿ ಈ ಬರಿಟಿ ಹೋದ್ ದುಮ್ಮದ ಎರ್ಲು ಅಂಚ ಇತ್ತ ಆ ಎರ್ಲಿನ ಕರೆಕ್ಕೆ ಜಪಡಾದಿ ಗಿಡ್ಪುನೇಟ ಇಡೀ ಸಭೆ ಉರಿಲ ಪಂದುಗೇರಿ ಆ ಎರ್ಲಿನ ಬುಡ್ದಾಯಿ ಕೂಡ್ಲೆ ತೊಡ್ಡದ ಕೆಲಿಂದಲಕ್ಕೆ ಲಕ್ಕದ ಜನ ಸ್ಪ್ರೆಡ್ ಆಪೇರು ತೂಪುನೇ ಪೊರ್ಲು ನಂಬಿಕೆದ ಪ್ರಶ್ನೆ ಐಟೆ ಬರಪನ ಬೊಕ್ಕ ಕಂಬಳ ಮುಗ್ಗಿನೇ ಹಿಡಿದು ಬೊಕ್ಕ ಕಾಶಿ ವಿಶ್ವನಾಥ ದೇವಿಯರ್ನ ಮೂರ್ತಿನ ಅವಳು ಎಲ್ಲಿ ರಥ ಉಂಟು ಈ ಕಂಬಳದ ಸುತ್ತ ಕಟ್ಟ ಪುಣಿತದೆ ಸುತ್ತ ಆಯ್ತು ಉತ್ಸವ ರಥೋತ್ಸವ ಅವು ಇನ್ನಿಲ್ಲ ನಡ್ತೊಂದು ದ್ಯಾಪಣೆಯನ್ನ ಆಡಿಯೋ ವಿಡಿಯೋ ಟೀಮ್ ಪತ್ತೊಂಪೋದಿಯನ್ ಮುದ್ದಿನ ಅಲ್ಪ ಮತ ಕುಲ್ದೆ ಅಂಚ ಹಿಡಿದ ಹತ್ರ ಒಂಜವ್ವಾಂಡ ನನೊಂಜಿ ಇರ್ನ ದಕ್ಷಿಣಕ್ಕೆ ಪೋಯಾರಡ ಬೆಳ್ತಂಗಡಿ ತಾಲೂಕು ಕೂಡ ಕೊಕ್ಕಡ ಅನ್ನೊಂಜಿ ಗ್ರಾಮ ಉಂಡು ಆ ಕೊಕ್ಕಡೋಡು ವೈದ್ಯನಾಥೇಶ್ವರ ದೇವಸ್ಥಾನ ಉಂಡು ಇತ್ತ ನೆಟ್ಟಿಂಚಿನ ಮಂಡ ಒಂಜಿ ಸಂದರ್ಭಡು ಸಂಬಂಧ ಪಟ್ನಾಗಲು ಕಂಬಳದ ಕಂಡಗೂ ಇರ್ಲೆಂಚ ಅಪುರಾಗಿಡ ಯಾಕಂದ್ರೆ ಸೂತಕಾದಿಗಳು ಇತ್ತನಂಚಿನಗಲು ಕಂಬಳ ಅಕ್ಲ ಅಪುಜಿ ಅಕ್ಲ ಇರ್ಲಿನ ಜಪುಡ್ರ ಅಪುಜಿ ಓಲಾಪುಜಿ ಆಂಡ ಕಂಡದ ನೀರಿನ ಬೇತ ಸಂದರ್ಭಡು ಕೊಣತ್ತದು
ಈರಿನ ಪ್ರೋಕ್ಷಣೆ ಮಲ್ಪನಂಚಿನ ದಾಯಂದ ನಾವು ಮಸ್ಟ್ ಸುಬ್ರಹ್ಮಣ್ಯದ ಜಾತ್ರೆ ಇತ್ತನ ಟೈಮ್ ಅವು ಹಾ. ಅಡೆಬತ್ತನ ಎರಲು ಜನ ಜಾನುವಾರ್ಲು ಪೂರಾ ಆ ಕರೆಗೆ ಜಪಡವಡೆ ಜನಕ್ಕುಲೆಗೆ ಜಾನುವಾರ್ಲೆಗೆ ಅನಾರೋಗ್ಯ ಪೀಡಿತರ ಅಂಡ ತರತ್ತಿ ಮಿತ್ತು ಸೊಪ್ಪು ಒಣತುದು ಕಂಬಳ ಗದ್ದೆಗೆ ಪಾಂಡಂಚಿನ ಪರಕ್ಕೆ ಈ ನೀಲ್ ನಡತೊಂದು ವ್ಯಾಲ್ಯೂ ಉಂಡು ಬೊಕ್ಕ ಕಂಬಳದ ಸುತ್ತ ಅಲಂಕಾರ ಮಲ್ತುದು ಶೇಡಿ ಪಾಡ್ದು ಐಕ್ ದೀಪನ ಪೂಜೆ ಮಲ್ಪನ ಉಂಡತೆ ಐತು ಒಟ್ಟುಡು ಮಲ್ಲ ವಿಷಯ ಬಂಡ ದೇವಸ್ಥಾನದ ದೇವೇರ್ನ ಮೂರ್ತಿಲೇನು ಸಕಲ ಬಿರುದು ಬಾವಳಿಡು ವೈದ್ಯನಾಥೇಶ್ವರ ದೇವಸ್ಥಾನದ್ದು ಕಂಬಳದ ಗದ್ದೆ ಮಿತ್ರದು ಕಟ್ಟೆಲ್ಲ ಆ ಕಟ್ಟೆಗೆ ದೇವರನ್ನು ವೈಭವಡು ಪತೊಂಬರನಂಚನ ಕ್ರಮ ಎಂಚ ಬಣ್ಣ ದುಂಬುದ ಕಾಲರು ರತ್ನಗಂಬಳಿ ತನಗೆ ನೆಲಟ್ ನಡ ಪರಿಜಗ್ಲ ರತ್ನಗಂಬಳಿ ಹಾಸತಿ ಅಂದು ಇತ್ತ ಬದ್ದಿಗೆ ದಲ್ಯ ಬಾಣ್ಣು ಅಂತ ಬೇಡ ದೇವಸ್ಥಾನ ಬತ್ತನ ಕುಂಟುಲು ಉನ್ನತಿ ನೆಲಕ್ ನಡ ಪರಿಜಿ ಅವು ಈ ನೀಲ ನಡತೊಂದು ಉಂಟು ಪಂಡ ನೆಟ್ಟೆ ಆಚರಣೆ ಆರಾಧನೆ ನಂಬಿಕೆಲು ಬದುಕುಗು ನಂಬಿಕೆನೇ ಮುಖ್ಯ ಅವಿ ಕಂಡ ಅಕಲ್ನ ಜಾನುವಾರು ಅಕ್ಲೆಗೆ ಬಾರಿ ನಂಬಿಕೆ ಐದು ದತ್ರ ಅಕಲ್ನ ಜೀವನ ನಡತೊಂದಿದ್ರು ಕಟ್ಟ ಪುಣಿತ್ತ ತೆಂಗು ಕಂಗುಲೆ ಅಕ್ಲೆಗೆ ಆಧಾರ ಆದದ್ದು ಕೋಟಿ ಚೆನ್ನ ಕತೆಟ್ಲ ಮಲ್ಲ ಮಲ್ಲ ಬೊಂಡ ಕೊಣತ್ತು ಕೊರಲೆಯ ಬರ್ಪುಂಡು ಕತೆಗಳು ಅಂಚ ಆ ಕಾಲಡು ಮುಖ್ಯ ಆರ್ಥಿಕವಾದ ಅಕ್ಲೆಗೆ ಆಧಾರ ಹಾಪಿದನ್ನ ಕಂಬಳದ ಮನೋರಂಜನೆಲ್ಲ ಐಟೆ ತಿಕ್ಕದನು ದಯಬಂಡ ಒಂಜಿ ಕತ್ತಿ ಮಲ್ಪುನೆ ಆಯನ ಕುಲ್ಮಂಡತೆ ಕತ್ತಿದ ಅಂದೆ ಅವಲೇ ಇಪ್ಪದೆ ಒಂದು ತಿಂಗಳು ಕತ್ತಿ ಬೋರ್ಡಂಡ ಇರೆ ಬೋರ್ಡಂಡ ಅವಲೇ ಬತ್ತಕೊಂಡು ಸೈ ಅವು ಕಳಸ ಇಪ್ಪಡು ಬಲ್ಲ ಇಪ್ಪಡು ಸೇರಿ ಇಪ್ಪಡು ಒವು ಇತ್ತುಂಡಲ್ಲ ಮಾರಾಟ ಕೊಡು ಕೊಳ್ಳುವ ವ್ಯವಹಾರ ನಡಪೆದನು ಪೋನಾಗ ಎರ್ಲು ಗಾಡಿಡು ಈ ಕಾವೇರದ ಇರ್ನ ನಾವೇರು ಉಂಡತೆ ಅವಿನ ಪಾಡೊಂದು ಪೋಪಿದ್ದಾರೆ ಪಿರ ಬರ್ನಾಗ ವ್ಯಾಪಾರಗಳು ಒಂಜಿ ಜಾಗೆ ಅಂಡ್ ಮನೋರಂಜನೆಗಳು ಒಂಜಿ ಜಾಗೆ ಅಂಡ್ ಐತ ಒಟ್ಟಿಗೆ ವ್ಯವಸಾಯದ ಒಂಜಿ ವಿಚಾರ ಆ ಒಂಜಿ ಜಾಗೆ ಕಂಬಳ ಸಂಪ್ರದಾಯ ಕಂಬಳ ಕಂಬಳ ಅಂತ ಪನ್ಪೇರು ಕಂಬಳದ ಎರುಕುಲು ಮಾತ್ರ ಫೇಮಸ್ ಅತ್ತು ಕಂಬಳದ ಎರುಕುಲು ಅಂತೂ ಮಸ್ತ್ ಫೇಮಸ್ ಇನಿಕ್ ಆತ್ ಮಲ್ಲ ಸೆಲೆಬ್ರಿಟಿಲು ಬೇತೆ ಎನ್ನುಂಡು ಒಂಜಿ ಆ ಕಂಬಳದ ಎರುಕುಲು ಫೇಮಸ್ ಬೊಕ್ಕೊಂಜಿ ಕಂಬಳದ ಇಲ್ಲದ ಕುಲು ಬಾರಿ ಫೇಮಸ್ ಕೆಲವೊಂದು ಜಾತಿ ಕಂಬಳ ಎಲ್ಲ ಫೇಮಸ್ ಆತಂದ್ರೆ ಐತೊಟ್ಟಿಗೆ ಕಮೆಂಟ್ರಿ ಪನ್ಪುನಕುಲ್ಲ ಆ ಕಂಬಳ ಕ್ರೀಡೆಗೆ ಪುಗಾರ್ತನಕಂತ ಐಟ್ಲ ಫೇಮಸ್ ಆತಿರ ಅಂಚದು ಪ್ರತಿ ಆಸ್ಪೆಕ್ಟ್ ಇಡ್ಲ ಕಂಬಳ ಈಸ್ ಅ ಗಿವಿಂಗ್ ಸ್ಪೋರ್ಟ್ ಅವು ಐಟ್ ಏರ್ ತೊಡಗಿಸ ಇರಕ್ಲೆಗ್ ಐತ ಲಾಭನ್ ಸಂಪೂರ್ಣವಾದ ಕೊರೊಂದು ಬೈದ್ರ ನಾನು ನಂಬು ಖಂಡಿತ ಈತ ಕೋಡೇರಿ ಉಂಟು ಸಮುದ್ರ ಕರಾವಳಿ ಅವು ಒಂಜಿ 22 ಎಕರೆದ ಒಂಜಿ ಖಂಡ ಆ ಕಂಬಳದ ಪುದರಿಂಜಿನ ಹೊಂಡ ಜೈನ ಜಟ್ಟಿಗರಾಯ ದೇವರ ಕಂಬಳ ಜಟ್ಟಿಗರಾಯ ದೇವರು ಅವಳು ಇರ್ನ ಜಟ್ಟಿಗರಾಯ ಬಾಗೋಡು ಬಾರಿ ಪ್ರಸಿದ್ಧ ಅಂಡ್ ಇತ್ತವು ಬಿಲ್ಲವ ಸಮಾಜದ ಉಂಡು 22 ಪಾಲಾತನು 22 ಎಕರೆ 22 ಪಾಲಾತನು ಆಂಡ ಒಂದೇನು ಆಚರಣೆ ಮಲ್ಪನಾಗ ಒಟ್ಟಿಗೆ ಅಂಚನೆ ಸುಮಾರು ಅವಲ್ಲ ಒಂಜಿ ಪೋದು ಒಂಜಿ ಐಕ್ ಬೋಡಿ ಇಟ್ನ ಒಂಜಿ ಅಸೋಸಿಯೇಷನ್ ಮಲ್ತಂಗಳು ಅವ್ಲು ಮಾತ ಒಂಜಿ ಒಗ್ಗಟ್ಟಾಡು ಒಂಜಿ ದಿನ ಅಂತ ಅವ್ಲು ಅಂಚ ಪಂಡ ಒಂಜಿ ದಿನ ಮೂಜಿ ಕಂಬಳ ಆಪನು 4 ಕಂಬಳ ಆಪನು ಇತ್ತಲ್ಲ ಯಾನು ಒಂಜಿ ಸಾರಿ ಮೂಜಿ ಕಂಬಳ ಬತ್ತ ಮೂಡ್ಲ ಕಟ್ಟೆ ಹಿಡ್ದು ಪತ್ತಿನ ಒಂಜೇ ದಿನಕ್ಕೂ ಪಂಡ ಇತ್ತದ ಪರಿಸ್ಥಿತಿ ಎಂಚಬಹುದು ಪಂಡ ತುಂಬಾ ಅಂಚ ಇತ್ತನದೆ ಎರ್ಲು ಕೊಣತ್ತಿನಗ್ಲಿಗೆ 2,000 ದುಡ್ಡು ಕೊರ್ಪೇರು ಕಂಬಳ ಮಲ್ಪವನಾಗ್ಲಿ ಬೊಕ್ಕ ಕಂಬಳದ ಬರ್ತನಾಗ್ಲಿ ಕೆಲವು ಕಂಪೆನಿದಕ್ಲಿ ಆಗ್ಲಿಗೆ ಯುಟೆನ್ಸಿಲ್ಸ್ ಅಡಿಗೆ ಸಾಮಗ್ರಿ ಬೊಕ್ಕೊಂಜಿ ಕುಡಂಜಿ ಮತ್ತೆ ಕೊರ್ಪೇರಿ ಆ ಕಂಬಳದ ಬೊಕ್ಕೊಂಜಿ ಕಂಬಳ ಬರಪೇರಗಲ್ 5 ಬೊಕ್ಕೊಂಜಿ ಕಂಬಳ ಬರಪೇರು ದಾಯನ ನಾವು ಎಂದೆತ್ತೊಲೈ ಮುಗ್ಯೋಡು ಆ ಸಮಯದೊಲೆ ಮುಗ್ಯೋಡು ಅಂಚಾದು ಆ ಕಂಬಳ ಗದ್ಯದ ಪಾವಿತ್ರ್ಯತೆ ಕಂಬಳದ ಗದ್ಯದ ಬೇತನ ನಂಬಿಕೆ ಕಂಬಳ ಗದ್ಯದ ಉತ್ಪತ್ತಿ ಬದುಕುಗೂ ಆಧಾರ ಅಂಚಾದು ಮಲ್ಲ ಕೆಲಸ ಓಡಂಡ ದೇವಿರ್ನ ನಂಬಿಕೆ ಇತ್ತಂಡ ಅವು ಪೂರ ದೇವರನ ದಯ ಇತ್ತಂಡ ಮಾತ್ರ ಒಂದು ಆವು ಒಂದು ಪನ್ನೊಂಚಿನ ಒಂಜಿ ನಂಬಿಕೆ ಅಂಚ ಅದು ಭೂತಾರಾಧನೆ ಇದು ಬಾರಾಡಿ ಬಿಡದ ಕಂಬಳ ಇತ್ತಾಗಲೇ 35 ವರ್ಷ ಆಧುನಿಕ ಕಂಬಳ ಮಲ್ತಂಡಲ್ಲ ಪ್ರತಿ ವರ್ಷ ಆಗಲಿ 2 ಕಂಬಳ ಮಲ್ಪೇರು ಸಂಪ್ರದಾಯ ಕಂಬಳ 2 ಉಂಡು ಅವಳೊಂದು ವಿಶೇಷತೆ ಬಂಡ ಬೇತವಲ್ಲ ತಿಕ್ಕುಜವು ಅವಳು ಈ ಕೋಲ ಕಟ್ಟುನಾಗ್ಲಿ ಅಕ್ಲೆಗ್ ದೇವಸ್ಥಾನ ಇಲ್ಲ ಅರಮನೆ ಬೀಡುಡ್ದು ಅಕ್ಲೆಗ್ ಶುದ್ಧ ವೇಷ್ಟಿ ಜನಿವಾರ ಮತ ಕೊರಡು ಆಯ ಕಂಬಳ ಗದ್ದೆಡು ಕಚ್ಚಪಾಡ್ದು ಜ್ಯೋತಿಷ್ಯನ್ ಲೆಕ್ಕ ನುಗ್ಗ ಇಂಚ ಊರ್ದು ಪಂಚಾಂಗ ಓದರ ಉಂಡೆ ಪಂಚಾಂಗ ಓದರ ಉಂಡು ಗಳಿಗೆ ಎಂಚುಂಡು ಮೂರ್ತಿ ಎಂಚುಂಡು ಬೊಕ್ಕೊಂಜಿ ಕುಡಂಜಿ ಪೂರ ಆ ಪದ್ಧತಿ ದುಂಬುಡಿತುಂಡು
ಪಂಡ ಅವು ಎಂಚ ಶುಭಗಳಿಗೆ ಮತ್ತೆ ಉಂಡತಿ ಸರಿಯಾದ ಸಮಯ ಸರಿಯಾದ ಸಮಯ ನಕ್ಷತ್ರ ಪೂರ ತೂದು ಅಂದ್ ಕಡೇಟ್ ಆಯ್ನ ಇಡ್ಬೊಕ್ಕ ಬಾರೆ ಬಾಡ್ನ ಬಾಕಿ ಯಾರೊಂದು ಉಂಡು ಕಂಬಳ ಬಾರಿ ಎಣ್ಣೆಡ್ಪುನ ಐದು ಬೊಕ್ಕ ಪೂಂಕಾರದ ಕಂಬಳ ಅಂದ್ ಉಂಡು ಪೂಂಕಾರ ಎಂದ್ ಮಂಡ ಅವು ಧ್ವಜಸ್ಥಳಕ ಆಯ್ತಾ ಸುಮಾರು ಅಂತಸ್ತು ಮತ್ತ ಮಲ್ಪೇರಿ ಐಟ್ಲ ಕೋಲು ಪುಂಕಾರ ಬೇತೆ ಬಂಡಿ ಪುಂಕಾರ ಬೇತೆ ಅಂದ್ ಕೋಲು ಪಂಡ ಹುಂಬುದು ಕೊಣದೈನ ಊರ್ನವ್ಳು ಮಲ್ಲಕಮ್ಮ ಅಂಡ ನೀರು ನಡೆದತ್ರ ಹಾಳಾಪಣ ಪಣದು ಬಂಡಿ ಪುಂಕಾರೆ ಕರ್ಮುಳಿಡ್ಲ ಈದುಡ್ಲ ಇನಿಲ ಆ ಬಂಡಿ ಎಂಚಿನ ಆಯ್ತು ಅಂದ್ ಕಲ್ಲುದ ಅಂದ್ ನೀರು ಬಿಡ್ದು ಹಾಳವರ ಬಲ್ಲಿ ಅಂತ ಪಣದು ಒಂದು ನಂಬಿಕೆ ಹಕ್ಕಿ ಪಕ್ಕಿಲ್ ಬತ್ತಂಡ ಗೊತ್ತಾವರ ಬೊಕ್ಕೊಂಜೆ ಕುಡುಂಜೆ ಮಲ್ಪಂಚಿನ ನಂಬಿಕೆ ಒಂದು ಸಂಪ್ರದಾಯ ಕಂಬಳು ಆಕಲ್ನ ಬದುಕುಗೂ ಆಧಾರವಾದ ನಮ್ಮನ ಕರಾವಳಿ ಕರ್ನಾಟಕದ ರೈತಾಪಿ ವರ್ಗದ ಒಂದು ಸಂಸ್ಕೃತಿದ ತಾಯಿ ಬೀರಾದು ಆಚರಣೆ ನಂಬಿಕೆ ಆರಾಧನೆಲು ಬಿತ್ತುಂಡ ಆಯ್ಕೋಸ್ಕರ ಪನ್ಯಾನೆ ಒಂಜಿ ಕಂಬಳಗ ದಿನ ನಿಗದಿ ಆಯ್ನ ಹೇಳ್ಬೇಕು ಆ ಊರುಡು ಬೇತೆ ಕೆಲಸ ಅವರ ಒಂಜಿ ದೇವಸ್ಥಾನದ ಜಾತ್ರೆಗೆ ಮಲ್ಲ ಮಹತ್ವ ಕಂಬಳಗ್ಲ ಉಂಡು ಮಹತ್ವ ಉಂಡು ಇತ್ತೆ ಈ ಕಂಬಳದ ವಿಚಾರ ಈತ್ ಮಾತ್ರ ತೆರಿಯೋನರ ಎಂಕ್ಲೆಗ್ ಈರ್ ಇನ್ನೊಂದು ರಿಸೋರ್ಸ್ ಪರ್ಸನ್ ತಿಕ್ಕದಾರ ಸುಮಾರು ವಿಚಾರಗಳು ಇರ್ ತೆರಿಪೊಂದುಲ್ಲಾರ ಸಾಂಪ್ರದಾಯಿಕ ಕಂಬಳಲ ಆಧುನಿಕ ಕಂಬಳದ ನಡುಟು ಎಂಕ್ಲೆಗ್ ಗುಣಪಾಲ್ ಕಡಂಬೇರು ಬತ್ತಿನ ಹಿಡ್ದತ್ರ ಐಕ್ಲ ನೆಕ್ಲ ಬ್ರಿಡ್ಜ್ ಗ್ಯಾಪ್ ಮಲ್ತೊಂದು ಪೋಲಿ ಇರ್ನ ಕಂಬಳಗ ಪರಿಚಯ ಎಂಚಾಂಡಿ ಇರೆಗ ಆಸಕ್ತಿ ಎಂಚ ಪುಟ್ಟು ಯಾನೆ ಪೋಸ್ಟ್ ಗ್ರಾಜುಯೇಷನ್ MA ಮಲ್ಪನಾಗ ಎಂಗ್ಲ ಪ್ರೊಫೆಸರ್ ಇತ್ತೇರು ಆರ್ ಪನ್ಪೇದರು ಕದಂಬ ಅನ್ಪನ್ನಾಗಲ್ಲ ನೋಡು ನಿನ್ನ ಕರಾವಳಿಯಲ್ಲಿ 2 ವಿಷಯದಲ್ಲಿ ಬಹಳಷ್ಟು ಕೆಲಸ ಮಾಡ್ಲಿಕ್ಕೆ ಅವಕಾಶ ಉಂಟು ಯಾನು ಫಸ್ಟ್ ಇಯರ್ ಇಪ್ಪನಾಗ ಕರ್ನಾಟಕ ಯಕ್ಷಗಾನದ ಪಕ್ಷಿ ನೋಟ ಅಂದು ಒಂಜಿ ಸೆಮಿನಾರ್ ಮಾಡ್ತಿದ್ದೆ ಇಟ್ಟು ಯಕ್ಷಗಾನದ ಬಗ್ಗೆ ಅಧ್ಯಯನ ಮಲ್ಪರ ಅವಕಾಶ ಸಿಕ್ಕಣೆ ಬೊಕ್ಕೊಂಜೇಟು ಕ್ಷೇತ್ರ ಕಾರ್ಯ ಅನ್ನೋ ಎಂತ ಅನ್ಪಣ್ಣಾಗ ಅರ್ಪಂಡೇರಿ ನೋಡಿ ಯಕ್ಷಗಾನ ಮತ್ತೆ ಕಂಬಳ 2 ಫೀಲ್ಡ್ನಲ್ಲಿ ಕೆಲಸ ಮಾಡಲಿಕ್ಕೆ ಬೇಕಾದಷ್ಟುಂಟು ನೀನು ಏನಾದರೂ ಇದರಲ್ಲಿ ಸಾಧನೆ ಮಾಡಬೇಕು ಕೇವಲ ಅದು ಮನೋರಂಜನೆಯಾಗಿ ಉಳಿಬಾರದು ಮುಂದಿನ ತಲೆಮಾರಿಗೆ ಅದು ಬೆಳಿಬೇಕು ಅನ್ಪಂಡೇರಿ ಕ್ಷೇತ್ರ ಕಾರ್ಯ ಅನ್ನೋ ಎಂಚ ಅನುಭವ ಆದಾಗ ತೆರಪಾದಿತ್ತೇರಿ ಅಂಚ ಯಾನು ಎನ್ನ ವೈಯಕ್ತಿಕ ವಿಚಾರ ಪಂಡ ಎಂಕ್ 1969 ಎನ್ನ 2 ಪಾರ್ಟ್ ಸೆಕೆಂಡ್ ಇಯರ್ದ ಹೊರಗಿತ್ತನು ಓಕೆ ಕ್ಯಾರಿ ಓವರ್ ಸಿಸ್ಟಮ್ ಇತ್ತನು ಅಕ್ಟೋಬರ್ 16th 1968 ಎನ್ನ 2 ಪಾರ್ಟ್ ವರಿನ ಆ ಪರೀಕ್ಷೆದಾನಿಯೇ ಎಂಕ್ ರಿಪಬ್ಲಿಕ್ ಡೇ ಕ್ಯಾಂಪ್ ಸೆಲೆಕ್ಷನ್ ಬಂತು RD ಸೆಲೆಕ್ಷನ್ ಸೇಮ್ ಡೇ ಪ್ರಿಲಿಮಿನರಿ ಸೆಲೆಕ್ಷನ್ 4 ಸೆಲೆಕ್ಷನ್ ಉಂಡು 22 ಜನ ಇತ್ತಿರ ಕಡೆಗೆ 5 ಜನ ಮಾತ್ರ ಆಪನ ಯಾನ್ ಎನ್ನ ಪ್ರಿನ್ಸಿಪಲ್ ರೆಡ್ ಹೋದ್ ಕೇಂಡೆ ಸರ್ ಎಂತ ಮಾಡ್ಬೇಕು ಆಗ್ಲೇ ಎನ್ನ ಕತೆ ಗೊತ್ತುಂಡು ನಾನು ಯೂನಿಯನ್ ಜನರಲ್ ಸೆಕ್ರೆಟರಿ ಆದಿತ್ತೆ ಓಕೆ ಯು ಸೆಲೆಕ್ಟ್ ದ ಬೆಸ್ಟ್ ಪಂಡ್ಯರ್ ಯಾನು ಪರೀಕ್ಷೆ ಎಲ್ಲೆಲ್ಲ ಬರ್ಪುಣು ತಂದು ಪಂಡೆ ನೆನ್ಬುಡಿಯ ಸೀದಾ ಪೋಯೆ ಫಾರ್ಚುನೇಟ್ಲಿ ದೇವರ ದಯಟ್ಟು ಇಂಕ್ಲೆ ಸೆಲೆಕ್ಷನ್ ಆವಂದ್ಲ ಪೋಂಡು ಲಾಸ್ಟ್ ಆ ವರ್ಷನೇ ಕರ್ನಾಟಕಕ್ಕೂ ಮಾರ್ಚ್ ಫಸ್ಟ್ ಪ್ಲೇಸ್ಲ ಬರ್ತಾನೆ ಒಂಜಿ ಅಂಚಾದಿ ಯಾನು ಫೈನಲ್ ಇಯರ್ ಡಿಸೆಂಬರ್ ಪೋಂಡ ಬರ್ರ ಫೆಬ್ರವರಿ ಫೈನಲ್ ಇಯರ್ದಲ್ಲಿ ಎಡಮ ಪಾರ್ಟ್ ಪತ್ತಲ ಒರಿನ ಹಿಡ್ದ ಹತ್ರ ಏನು ಪರೀಕ್ಷೆ ಕಟ್ರಾಯಿ ಮರಲಿರ್ಲಕ್ಕ ಗಡ್ಡ ಬುಡು ತಿರ್ಗೊಂದಿತ್ತೆ ಅಂತ ನೋಡಿ ಈಗ ಪರೀಕ್ಷೆ ಬಿಟ್ಟೆಲ್ಲ ಹೋಗಿದ್ದಾನೆ ಟೀಚರ್ನಾಗಲ್ಲ ದೇವರ ದಯಟ್ಟು ಫಸ್ಟ್ ಕ್ಲಾಸ್ ಪಾಸ್ ಓಕೆ ಎಂಕ್ ಪರೀಕ್ಷೆಗೆ ಓದು ಸಾಕಾದು 1 ವರ್ಷ ಯಾನು ಕೆಲಸ ಮಲ್ಪಡೋದು ಅಜಕರ್ದ ಜೋಡ ಇರು ಓದು ನೈಟ್ ಹುಷಾರಿತ್ತಾರೆ ಆಂಡ ಬೇತ್ ಎಕ್ಸ್ಟ್ರಾ ಕರಿಕ್ಯುಲರ್ ಆಕ್ಟಿವಿಟಿ ಇಡ್ದತ್ರ ಐಕ್ಲತ್ ನೆಕ್ಲತ್ ಅಂದ ಎಕ್ಸಾಮ್ ಒರಿದು ಹೋಯ್ ನಾ NCC ಎಂಕ್ ಬಾರಿ ತುಂಬುದು ಒಕ್ಕಲ ಇಂಟ್ರೆಸ್ಟ್ ಇತ್ತು ಆಂಡಲ ಆತಿತ್ತಲ್ಲ ಫಸ್ಟ್ ಕ್ಲಾಸ್ ಕ್ಲಿಯರ್ ಪಾಸ್ ಆಂಡ್ ಎಸ್ ಮೆರಿಟೆಡ್ ಸೀಟ್ಲ ತಿಕ್ಕಂಡು ಆಂಡ ಒಂಜಿ ಆಯಾ ಮಧ್ಯೋಡು ಏನ್ ಅಜಕರ್ ಜ್ಯೋತಿ ಹೈಸ್ಕೂಲ್ 1 ವರ್ಷ ಕೆಲಸ ಮಲ್ಪನಾಗ 1000 ವರ್ಮನೊತ್ತ 7ನೇ ಇಸ್ವಿ ಫೆಬ್ರವರಿ 3ನೇ ತಾರೀಕಿಡಿ ಕಾರ್ಕಳ ತಾಲೂಕದ ಬಜಗೋಳಿಡಿ ಪೇಟೆದ ಬರೀಟಿ ಲವಕುಶ ಜೋಡುಕರೆ ಕಂಬಳ ಅನ್ಪನ್ನೊಂಜಿ ಕಂಬಳನ ಆ ದಿನೊಕ್ಕಲೇಡಿ ಟಿಕೆಟ್ದ ಕಂಬಳ ಅದು ಟಿಕೆಟ್ 30 ವರ್ಷ ಇತ್ತು ಟಿಕೆಟ್ ದ ಕಂಬಳ ದಾಯ ಮಲ್ತಿರನ್ ಪಂಡ ದಿಡಿಮಿರಿ ಪಂಡ ಬಾರಿ ಫೇಮಸ್ ಜಾತ್ರೆದ ದೈವಲ್ನ ಆ ದಿಡಿಮಿರಿ ದೇವಸ್ಥಾನದ ಧ್ವಜಸ್ತಂಭಗೂ ತಾಮ್ರ ಮುಚ್ಚಿನ ಉದ್ದೇಶಡು ನೆಕ್ಮೂಲ ಟಿಕೆಟ್ ಮಲ್ತೀರಿ ಬಜಗೋಳಿ ಧರ್ಮರಾಜ್ ಜೈನರಿ ఒక ಗುಣಪಾಲ್ ಜೈನರಿ ಮುಂದೇನು ಪ್ರಾರಂಭ ಮಾಡ್ತೀರಿ 70 ಓಕೆ ಮುಂದೇನು ಮಲ್ಪನಾಗ ಯಾನ್ ಊರುಡಿತ್ತೆ ಅದಾಗ
ಕಂಬಳ ಎಂಕ್ ತುಂಬ ಇಂಟ್ರೆಸ್ಟ್ ಇತ್ತು ಎರ್ಲೇನ ಬಿಲ್ ಬತ್ತದ ಪೋನಾಗ ಬೂರ್ದು ಕೆಸರು ಗೊತ್ತಿತ್ತು ಎಂಗ್ಲೆ ಕೊರ್ಪೆಜ್ಜೇರಿ ಕಂಡದ್ ಬೋಪೇದೆ ಕಂಡದ್ ಬೋಪು ನಿಖಲ ಇಲ್ಲಡೆ ಇತ್ತು ಚಿತ್ರ ವಾತಾವರಣ ವಾತಾವರಣ ಅಂಚ ಎಂಕೊಂತೆ ಭಾಷಣ ಕಲೆಕ್ಟ್ ಮತ್ತೆ ಇತ್ತನ ಶಕ್ತಿ ಇಂಟರ್ ಕಾಲೇಜು ನೆಕ್ ಮತ್ತೆ ಪೋಪೆದೆ ತನಕ ಭುಜಬಲಿ ಬಂಗೇರಿ ಗುರುಕುಲ್ ಇತ್ತೇರು ದಾ ಮೈಕ್ ಪತ್ ಪಂಡ್ ಕೊರಿಯರ್ ದಾಲ ಐಡ್ ದುಂಬು ಫಾರ್ಮಲ್ ಇಂಟ್ರಡಕ್ಷನ್ ಆದಿ ನಡ್ದುಂಬಿರ್ ಮಂತದ ರಾವ್ಪುರ ಕಂಬಳದ ಅನೌನ್ಸ್ಮೆಂಟ್ ಸ್ಟಾರ್ಟ್ ಆಯ್ನಿ ಅಲ್ತಿರ್ದೆ ಸಂಪ್ರದಾಯ ಕಂಬಳ ಐಡ್ ದುಂಬು ಇತ್ತಂಡ ಅಪ್ಪಗಿತ್ತನ ಕಣೆಪ್ಪಲ ಇಲ್ಲ ಬಲ್ಲುಲು ಮಾತ್ರ ಅಂದೆ ಈ ಶುರು ಮಾಡ್ತಾನೆ ತಟ್ಟುಗು ರೈತಗ ಬೋಡಿ ಪುನಃ ಅಡ್ಡಫಲಾಯಿ ಬೋಡು ಬೊಕ್ಕ ನಾವೇರು ದಪ್ಪನ ನಾವೇರು ಬೋಡು ಅಂತ ಪಣದು ನಾವೇರು ಅಡ್ಡಫಲಾಯಿ ಐತೊಟ್ಟುಗು ಬಲ್ಲು ಕಣೆಪ್ಪಲಾಯಿ ಈತಿ ವಿಭಾಗಂలో ಒಂಜಿ ಕಡೆ ಸೇರ್ಸದು ಇದು ಈರ್ಪಣ್ಣ ಈ ಕಂಬಳ ಶುರು ಅಂದು ಬಜಗೋಳಿದ 130.30 ಮೀಟರ್ ಉದ್ದದ ಲವಕುಶ ಪುದರದ ಜೋಡುಕರೆ ಕಂಬಳನ್ನು ನಿರ್ಮಾಣ ಮಾಡ್ತದೆ ಐಕ್ ನೀರಿಗೆ ಎಲ್ಲ ಈಗ ನೀರು ಪಾಡುತ್ತೆ ಕಾರ್ಕಳ ವೆಂಕಟರಮಣ ದೇವಸ್ಥಾನದ ರಾಮಲಕ್ಷ್ಮ ಅಂಡಿ ಅನ್ಕೊಳತ್ತದ್ದು ಇದು ನೀರು ಪಾಡ್ರ ಬೊಕ್ಕ ಶುಚಿರುಚಿಯಾಜ ಭೋಜನದ ವ್ಯವಸ್ಥೆ ಪೂರ ಮಲ್ತದ ಆ ದಿನಕ್ಕೂ ಶೌಚಾಲಯದ ವ್ಯವಸ್ಥೆ ಮಲ್ತಿತ್ತಿರು 1970 55 ವರ್ಷದ ಪಿರವದ ಕತೆ ಅಲ್ತರದ ಎಂಚಿನ ಆನಂದ್ ಪಂಡ ಜನ ಒಪ್ಪಿರನ್ ಬದಲಾವಣೆ ಜನ ಒಪ್ಪಿರು ಜನ ಆರೋಗ್ಯಕರ ಬದಲಾವಣೆ ಆಡಿ ಬೊಕ್ಕ ಪಾತೆರನ ಜನ ಒಪ್ಪಿರು ಪಾತೆರನ ಕ್ರಮನೂ ಒಪ್ಪಿರು ಅಂಚಾದು ಕಂಬಳಡಿ ಇಂಕ್ ಬೇಡಿಕೆ ಬರ್ತನೆ ಬಹುಶಃ ಕಮೆಂಟ್ರಿ ಇತ್ತಿನ ಹಿಡಿದವ್ರಲ್ಲಿ ಇನಿ ಸುಮಾರು ಜನ ಕಂಬಳದಲ್ಪ ಉಂತೆರ್ಲ ಕಾರಣ ಬಾರಿ ಪೊರ್ಲುದೊಂಜಿ ಪಾತೆರ ಒಂಜಿ ನಿಕಲ್ನ ಆಂಡ ಆನಿದ ಕಂಬಳಡಿ ಎಂಚಿನ ಆನಂದ್ ಪಂಡ ಫೈನಲ್ ಆನಾಗ ಕುಡುಮೂರು ಆದಪ್ಪ ಚೌಟ್ಯರ್ನಲ್ಲ ಕಂಕನಾಡಿನ ಅಮ್ಮಪ್ಪಣ್ಣನಲ್ಲ ರಾಮ್ ಪೂಜಾರ್ನ ಎರ್ಲ ಬಲ್ಲದ ಮಲ್ಲ ವಿಭಾಗಗಳು ಫೈನಲ್ಗೆ ಬತ್ತ ಒಂಜಿ ಸಾರಿ ಸಮ ಬತ್ತ ಈ ತನಕ ಕರೆಂಟ್ ಇಜ್ಜಿ ಸುರುತ ಕಂಬಳತೆ ಅವೇನು ಕತ್ತೇರಿ ಮೇಡ್ಲು ಅಂದು ಇಂಚ ಕೈ ಪತ್ತದು ಬಲತ್ತ ಕೈ ತಿರ್ತು ದತ್ತ ಕೈ ಮಿತ್ತು ಪತ್ತದು ಕತ್ತೇರಿ ಮೇಡ್ಲು ಸಮಾನ ಇಕ್ವಲ್ಗೆ ತುಳುಟು ಕತ್ತೇರಿ ಮೇಡ್ಲು ಪಂಡದು ಆನೆ ಇರುವೆರೆಗ್ಲ ಬಹುಮಾನ ಕೊರದು ಸಂತೃಪ್ತಿ ಕಡಪುಟ್ಟು ನೆಕ್ಸ್ಟ್ ಇಯರ್ ಟ್ಯೂಬ್ಲೈಟ್ ಇನ್ವೆನ್ಷನ್ ಈತನೇಟ ಕತ್ತಲೆಗೆ ಕಂಬಳ ಪಗೆಲ್ಲ ಪೊರ್ತುಡೆ ಕಂಬಳ ದುಂಬುದ ಕಾಲಡಿ ಇತ್ತೆ ನಮಕ್ ರಾತ್ರಿ ಪಗೆಲ ಮುಟ್ಟಾಪನ ತೂಪ ಅಂತ ಶುರು ಅಲ್ಪಡ್ದಾಯ್ನಿ ಟ್ಯೂಬ್ಲೈಟ್ ಭಾರಿ ವರ್ಷ ಮುಟ್ಟ ಈ ಟ್ಯೂಬ್ಲೈಟ್ ಕಂಬಳ ದುಂಪು ಒಂದಿತ್ತು ಈ ಪೊರ್ತುಗು ಅಡ್ಡೋನಂದಿ ಕೂರುಡು ಈ ಬಜಗೋಳಿದ ಕಂಬಳದ ಹತ್ರ ದಾದಾನಂದ್ ಪಂಡ ಅಳದಂಗಡಿ ಕಂಬಳಾಂಡ್ ವೀರೇಂದ್ರ ಸುರೇಂದ್ರ ಪಾಣೆಮಂಗ್ಳೂರು ಕಂಬಳಾಂಡ್ ಬೋಳಂತೂರು ಕಂಬಳಾಂಡ್ 80 ಅನಗ ಮಿಜಾರ್ಡ್ ಕೊಟ್ಟಿಚೆನ್ನ ಜೋಡುಕರೆ ಕಂಬಳಾಂಡ್ ಪೂರ ಪೊಸತ್ ಕಂಬಳ ಈ ಕಂಬಳದ ಪ್ರೇರಣೆಡಿ ಆಯ್ನಿ ಪುರವು ಆಂಡ್ ಐತು ಒಟ್ಟಿಗೆ ಸಾಂಪ್ರದಾಯ ಕಂಬಳಲಾದಿತ್ತನ ಆಚರಣೆ ಆರಾಧನಲೇ ಮುಖ್ಯ ಆದಿತ್ತನ ಅಂಚನ ಆಯ್ಕೆಳ ಭಾವದ ಕಂಬಳ ಕಟ್ಪಾಡಿ ಬುಡದ ಕಂಬಳ ಮುಲ್ಕಿ ಸೀಮೆದ ಅರಸು ಕಂಬಳಲ ಹಳೆಬೇರು ಹೊಸ ಚಿಗುರುಂದನ ಪರತ್ತನ್ನು ಹೊರ್ತೊಂದು ಸಂಪ್ರದಾಯನ ಹೊರ್ತೊಂದು ಆಧುನಿಕತೆಯನ್ನು ಸೇರ್ಸಾದ ಅಕ್ಕಲ್ಲ ಕಂಬಳ ಗುಂಜಿ ಮೆರುಕು ರಸೂರು ಮಲ್ತೀರು ಈ ವ್ಯವಸ್ಥೆಯಲ್ಲಿ ಇಂಚ ನಡತೊಂದಿಪ್ಪನಾಗ ಅವಳು ಅಡ್ವನಂದಿ ಕೂರುಡು ಫ್ಲಡ್ ಲೈಟ್ ದ ಒಂದು ವ್ಯವಸ್ಥೆ ಇಂಟ್ರೊಡ್ಯೂಸ್ ಫ್ಲಡ್ ಲೈಟ್ ಬತ್ತನ ಫ್ಲಡ್ ಲೈಟ್ ಬತ್ತನ ಹೇಳ್ಬೇಕು ಜನಕ್ಕುಲು ಕಂಬಳಾಡು ಉತ್ತರ ಸುರು ಮಲ್ತೀರು ಇದನ್ನ ಕರಾವಳಿ 10 ಗಂಟೆ ಇಡ್ಬೇಕು ಜನ ಇತ್ತು ಜರಿ ಐದು ಬೊಕ್ಕ ಒಂತ ದಿನ ಸಮಯ ಫೋನಾಗ ಅವೇ ನಂದಿ ಕೂರುಡು ಸುಕುಮಾರ್ ಶೆಟ್ಟಿನಗಲ ಪ್ರಯತ್ನಡು ವಿಡಿಯೋ ಫಿನಿಶಿಂಗ್ ಅನ್ನು ಶುರು ಮಾಡ್ತೀರಿ ರಿಸಲ್ಟ್ ಕಾಲಕ್ರಮೇಣ ಈ ವಿಡಿಯೋ ಫಿನಿಶಿಂಗ್ ಇಡ್ಲ ಸಮಸ್ಯೆಗಳು ಬರ್ತದೆ 2-3 ಗಂಟೆ ಕಂಬಳ ಉತ್ತುಂಡು ಒಂದು ದಿನ ಉಂಡು ಒಂದೊಂದು ಗಂಟೆ 2 ಗಂಟೆ ಉತ್ತುಂಡು ಪಿಲಿಕುಳದ ಕಂಬಳಾಡು ಒಂಜಿ ಬೋಳಂತೂರದ ಕಂಬಳ ಕಾರಣ ರಿಸಲ್ಟ್ ಪುತ್ತೂರದ ಕಂಬಳಾಡು ಅವು ಪಂಡ ಎನ್ನ ಕಾರ್ ತೋಜ್ಜಿ ಆ ಕ್ಯಾಮರಾ ಬೊಕ್ಕೊಂದು ತೋಜ್ಜಿ ಕುಡನ್ ತೋಜ್ಜಿ ಎಂಚಾನ್ ಇಂದಾನಾಗ ಎಂಕಲ್ 2011 ಇಸ್ವಿಡು ಸಮಾನ ಮನಸ್ಕ 2011 ಸಮಾನ ಮನಸ್ಕರಾಯನೆ 11 ಜನ ಸೇರ್ದು ನೆಕ್ ದಾದಾಂಡಲ್ ಒಂಜಿಕೊಂಡು ಬಂದು 4-5 ಮೀಟಿಂಗ್ ಮಲ್ತದ್ದು ಮಾತ ವರ್ಗದ ಒಂಜಿ ಕಂಬಳ ಅಕಾಡೆಮಿ ಮತ್ತ ಕಂಬಳ ಸಂರಕ್ಷಣೆ ನಿರ್ವಹಣೆ ಒಕ್ಕ ತರಬೇತಿ ಅಕಾಡೆಮಿ ಮಲ್ತದೆ 11 ಜನ ಸಮಾನ ಮನಸ್ಕರು ಸೇರ್ದು ಅವು ಎಂಚ ಅನ್ಪಂಡೆ ಎಂಕ್ಲೇನ ಸಿಲೆಬಸ್ ಬೇತೆ ಇಚ್ಚಾಣ ಅನುಭವ ವರ್ಷದ ಮಲ್ತದೆ ಎಂಚ ಮಲ್ಪೋಲಿ ಅಂತನ್ನಾಗ ಶುರೂಕು ಮೋಟರ್ ಸೈಕಲ್ದ ಬೆತ್ತಡಿ ಬಲ್ಲು ಕಟ್ಟದು ಮೊಗ್ಲನ್ ಗಿಡ್ತಾನ ಫಾಸ್ಟ್ ಸ್ಲೋ ಪೋಡದು
ದಾಯಪಂಡ ಏರೋಪ್ಲೇನ್ ಮೋಟಾರ್ ಸೈಕಲ್ ಇರ್ಲೇನತ್ತ ಜವನೇರಿ ಜವನೇರೇನ್ ಅಕ್ಲಿಗೆ ಯೋಗ ಕಂಪಲ್ಸರಿ. ಓಕೆ ಕಾಂಡೆ 6-6:30 ಯೋಗ ಒಂದು ಇತ್ತೆ ಪರ್ಪುನ್ ಏರೋಪ್ಲೇನ್ ಗಿಡಪುನ ಆಸಕ್ತಿನ ದಿಯೊಂದೆರ ಅಂದು ಅಕ್ಲೆಗ್ ಒಂಜಿ ಸಿಲೆಬಸ್ ಉಂಡು ಸಿಲೆಬಸ್ ಸೀದಲ ಕೊಂದ್ಪೋದು ಏರೋಪ್ಲೇನ್ ಗಿಡಪುನ ಅಂದಂದು ಒಂಜಿ ಅಕಾಡೆಮಿ ಉಂಡು ಅಕಾಡೆಮಿ ಒಂಜಿ ಸಿಲೆಬಸ್ ಉಂಡು ಐಕೊಂಜಿ ನೀತಿ ನಿಯಮ ರೂಪುರೇಷೆ ಅಂದ್ ಪೂರ ಉಂಡು ಪೂರಲ್ ಉಂಡು ಅಂಚಾದು ಕಾಂಡೆ ಯೋಗ ಐದು ಬೊಕ್ಕ ಅಕ್ಲೆಗೆ ಜ್ಯೂಸ್ ಕೊರ್ಪ ಫಾಸ್ಟ್ಲಿ ಫುಡ್ ಅಕ್ಲ ಒಂಜಿ ಪೈಸಲ ದೇತನ್ ರಿಜ್ಜಿ ವೆರಿ ಇಂಪಾರ್ಟೆಂಟ್ ಅಕುಲ್ಲ ಆತ್ ಕಟ್ಟು ಮಸ್ತ್ ಬೊಕ್ಕ ಸೆಲೆಕ್ಷನ್ ನ್ಯೂಟ್ರಿಷನ್ ಮೆಡಿಕಲ್ ಸುರುಕ್ ಚೆಕಪ್ ಕೆಲವದಾಗ ಸುಳ್ಳು ಅನ್ಪೇರು ಆಕ್ಸಿಡೆಂಟ್ ಆದಿಪ್ಪುನು ಹಾರ್ಟ್ ಪ್ರಾಬ್ಲಮ್ ಇಪ್ಪುನು ಉಬ್ಬಸ ಇಪ್ಪುನು ಅಕ್ಲೆ ಮತ್ತ ಒಂದಾಪ್ಚಿ ಎಸ್ ಒಂದೇನ್ ಪೂರ ಗಮನ ನಡೆದಿ ಓಡಾಪುಂಡು ದಿವಡಾಪುನು ಆಕ್ಸಿಡೆಂಟ್ ಆದುಪ್ಪರೆ ಬಲ್ಲಿ ಇಜ್ಜಿ ಜೀವಾಗ ಓಲ್ಲ ಪೆಟ್ಟಾದುಪ್ಪರೆ ಬಲ್ಲಿ ಉಬ್ಬಸ ಹಾರ್ಟ್ ಪ್ರಾಬ್ಲಮ್ ಪೂರ ಓಲ್ ಉಪ್ಪರೆ ಬಲ್ಲಿ ದಾಂಡ್ ಸೆಲೆಕ್ಷನ್ಗೆ NIS ಕೋಚಿನಾಗ್ಲಿ ಬರ್ಪೇರು ಓಕೆ ಟ್ರೈನಿಂಗ್ ಆಗಲೇ ಕೊರ್ಪುನು NIS ಕೋಚಿನಾಗ್ಲೇ ಕೊರ್ಪುನು ಯೋಗಲ ಸ್ಟೇಟ್ ಮುಗ್ಲೆ ಐದು ಬೊಕ್ಕ ಅಗಳಿಗೆ ಆಹಾರ ಪದ್ಧತಿ ಓಕೆ ಎಂಚೆಂಚನ ಫುಡ್ ದೆತ್ತ ನೋಡು ವೆರಿ ಇಂಪಾರ್ಟೆಂಟ್ ಅಂದ್ ಐದು ಬೊಕ್ಕ ಇರ್ಲೆನ ದೆಕ್ಕುನಲ್ತ ಪತ್ತಿನ ಸಗಣಿ ದೆಪ್ಪುನಲ್ತ ಪತ್ತಿನ ಐಕ್ಲನ್ ಮೇಯ್ಪವನಂತ ಪತ್ತಿನ ಅಕ್ಲನ್ ಎಕ್ಸಸೈಸ್ ಮಲ್ಪವನಂತ ಪತ್ತದ ಅಕ್ಲೆಗೆ ಒಂಜಿ 5 ಕಿಲೋ ಕುಡು ಬೈಪವದೆಂಗ್ ಆ ಕುಡು ಎಂಚ ಪುಡಿ ಮಲ್ಪುಡು ಐಕೆ ಎಂಚ ಎಣ್ಣೆ ಪಾಡುಡು ಅವಿನ ಎಂಚ ಕೊರಡು ಪನ್ನ ಪೂರ ತರಬೇತಿಲ ಇಟ್ಕೊಡ್ಬೇಕು ಇನಿ ಇತ್ತೆ ಕಂಬಳತು ಏನಕ್ಲೇನ್ ಬೇರೆ ಯಾನ್ ಕಂಬಳದ ಒಂಜಿ ಗಿಡಪ್ಪ ಎಂದಣ್ಣ ಸೆಲೆಬ್ರಿಟಿ ಯಾನೆ ಯಾನ್ ಕಾರ್ಡ್ ಬತ್ತ ಜತ್ತದ ಗಿಡತ್ತದ ಬೊಕ್ಕ ಕಾರ್ಡ್ ಕುಲ್ದು ಅಂಚತ್ತಿ ಟ್ರೈನಿಂಗ್ ಉಂಡು ಪ್ಲಸ್ ಎರುಕುಲ್ನ ಒಟ್ಟಿಗೆ ಬದುಕೆರ್ಲ ಕಲ್ಪೆ ನಮ್ಮನ ಅಂದೆಟ್ಟು ವರ್ಲ್ಡ್ ರೆಕಾರ್ಡ್ ಮಲ್ತನಂಚಿನ ಶ್ರೀನಿವಾಸ್ ಗೌಡೆ ಲಾಸ್ಟ್ 100 ಮೀಟರ್ಸ್ ಕಕ್ಕೆ ಪದವುಡು ಎರ್ಲೆಡಪ್ಪ ಲಾಸ್ಟ್ 100 ಮೀಟರ್ಸ್ 8.78 ಸೆಕೆಂಡ್ ಪಾರ್ದಂಡ ಅವೇ ಶ್ರೀನಿವಾಸ ಗೌಡಗ ಈ ಬಲ್ಲು ಕೊರ್ದು ಮೋಟರ್ ಬೈಕ್ ಬೆತ್ತಡ್ಡು ಫಸ್ಟ್ ಫಸ್ಟ್ ಬ್ಯಾಚ್ ಇದ್ದ ಸ್ಟೂಡೆಂಟ್ ಒಂದು ನಿಖಲ್ನ ಅಕಾಡೆಮಿ ಆಯ್ ಬೊಕ್ಕ ಇನಿ ನಮ್ಮದಾದ ಒಲಿಂಪಿಕ್ಸ್ ಗಳ ಕಡಪುಟ್ರೆ ತಯಾರಾದಿತ್ತ ಶ್ರೀನಿವಾಸ್ ಗೌಡ್ರೆ ಆರು ಈ ಫಸ್ಟ್ ಬ್ಯಾಚ್ ದ ಒಂಜಿ ಸ್ಟೂಡೆಂಟ್ ಓಕೆ ಅಕ್ಲೇನ್ ಸುರುಕ್ ಬೈಕ್ ಕಟ್ಟದ ಅವೇನ್ ಪನ್ಲೆ ಬೈಕ್ ಕಟ್ಟದ ಬೈಕ್ನ ದ ಬೆತ್ತಡ್ ಬಲ್ ಉಂಡತೆ ಅಕ್ಲ ಪಾರಡು ಬೈಕ್ ಫಾಸ್ಟ್ ಸ್ಲೋ ಮಲ್ಪೇರಾಗ್ಲಿ ದಾಯನ ಎರ್ಲೆ ನೈಟ್ ರಡ್ಡು ಕಾರಣ ಈ ಗಿಡ್ಪರ ಈತ್ ಮತ್ತೆ ಇತ್ತುಲ್ಲೇರತೆ ಎರ್ಲೇನ್ ಕೊರ್ಲೇನ್ ಪಂಡ ಎರ್ಲ ಕೊರಜೇರಿ ಎರ್ಲ ಹಾಳಪ್ಪ ಅಂದ ಮಕ್ಕಳೇ ಗೊತ್ತುಂಡ ಅಂಚಾದ ಎಂಕ್ಲೆಗೆ ಒಂಜಿ ಅಕಾಡೆಮಿದ ಒಂಜಿ ಕ್ಯಾಂಪ್ ಮಲ್ಪನಾಗ ಬೈಂದೂರುಡ್ ಪತ್ತಿನ ಭಟ್ಕಳದ ಮುಟ್ಟ ಖಾಲಿ ಎರ್ಲೇನ್ ಕೇಣಿದು ಕೊಣವರ ಅಗ್ಲೇನ್ ಪಿರಬುಡ್ರ 1.5 ಲಕ್ಷ ರೂಪಾಯಿ ಟೆಂಪೋ ಬಾಡಿಗೆ 7 ಲಕ್ಷದ ಮಿತ್ತು ಕಮ್ಮಿ ಪಂಡ 7 ಲಕ್ಷ ಖರ್ಚುಂಡೆ ಇತ್ತನತೆ ಕೊರ್ಪಿಜೇರಿ ಕೊರ್ನಿ ಹಿಡ್ಬಕ್ಕ ಕಾರ್ ಪತ್ತೊಂದು ಇಲ್ಲಡೆ ಬೋಪೇರಿ ಗಿಡಪ್ಪನ ಹಿಡ್ಬಕ್ಕ ಈತೆ ಒಂದಿತ್ ಶೆಟ್ಟಿ ಎಂಗಲ್ ಆಜಿನೇ ಬ್ಯಾಚ್ ಇದೆ ಶ್ರೀಕಾಂತ್ ಭಟ್ ಇರ್ಲಿಂಗ್ ಇಡ್ಪುನೆ ಎಂಗಲ್ ಆಜಿನೇ ಬ್ಯಾಚ್ ಇದೆ ಸ್ಟೂಡೆಂಟ್ ಬಾರಿ ಡಿಮಾಂಡ್ ಪುಣೆ ಅತ್ತಂಡ ಇರ್ನ ಬಜಗೋಲ್ಡಿ ನಿಶಾಂತ್ ಶೆಟ್ಟಿ ಎಂಗಲ್ ಸೆಕೆಂಡ್ ಬ್ಯಾಚ್ ದಾಗ್ಲು ಅಂಚ ಅವ್ರ ಅತ್ತನ ಬರೀ ಇರ್ನ ಇಟ್ಟು ಆತನಗ್ಲು ಟ್ರೈನಿಂಗ್ ಆಗಿ ಕೂಡ್ಲೇನೆ ಎಂಗಲ್ ಸುರ್ತ ವರ್ಷ ಅಂತ ಮೋಸ ಭಯ ಎಂಚಂದ್ ಪಂಡ ಎಜುಕೇಟೆಡ್ ಬೋರ್ಡ್ ಅಂತ ಹೋಜಿನ ಎಂಗ್ಲಿ ಪೂರ ಡಿಪ್ಲೊಮಾ ಹೋಲ್ಡರ್ಸ್ ಬೀದಾಗೆಲ್ಲ ಬತ್ತೇರಿ ಟ್ರೈನಿಂಗ್ ಆಯ್ನಾಗ ಒರಿ ಟೊಯೋಟಾಗೆ ಪೋಯೆ ಒರಿ ಟಾಟಾಗೆ ಪೋಯೆ ಒರಿ ಪೂರ ಪೋಯರು ಎಂಕ್ಲಿಗೆ ಏರ್ಲ 3 ಜನನೇ ಇಜ್ಜಿಂದು ಎಂಗ್ಲ 27,000 ರೂಪಾಯಿ ಒಂಜಿ ಕ್ಯಾಂಡಿಡೇಟ್ ನಮಿತ್ತು ಖರ್ಚುಂಡು ಅಂಡ್ ಈ ಖರ್ಚಿನ ನಿಕುಲೆ ಎಂಕ್ಲೆ ಮಲ್ಪನ ಪಂಡ ಕೊರ್ಪನಾಗ್ಲು ಕೊರ್ಪೇರಿ ಅಂದೆ ಈ ಆಣತೆ ಬರ್ಪುನಕುಲ್ಲ ಎಡ್ಡೆ ಫೈನಾನ್ಷಿಯಲ್ ಕಂಡೀಷನ್ ಉಪ್ಪುಜೆ ಬೊಕ್ಕ ಯೂನಿಫಾರ್ಮ್ ಮತ್ತ ಸೀತಾರಾಮ್ ಶೆಟ್ಟರ್ನಾಗ್ಲಿ ತೂಪೆದೇರಿ ಬೊಕ್ಕ ವರ್ಷಕ್ಕೆ ಒಂಜಿ 2 ಲಕ್ಷ ರೂಪಾಯಿ ಕೈಡ್ದೆಂಕೆ ಸ್ವಂತ ಅವು ಎಡ್ಡೆ ಕೆಲಸ ಹೋಗಿನಿ ಆಗ್ಲಿಗೆ ಏತೋ 100 ಜನ ಜೀವನಾಂಶ ಏನಿ ಪಡಪೇರಿ ಓಕೆ ಎಂಗಲ್ನ 11 ಜನಲ ಒಂಜೊಂಜಿ ಜವಾಬ್ದಾರಿ ತೂಪಿದ್ದಾರೆ ಅಕಲ್ಲ ಒಂತೊಂತೆ ಸಹಕಾರ ಅಂಚ ಎಂಕ್ಲಿಗೆ ಎಂಚಿನ ಅನ್ಪಂಡ ಇನಿ ಒಂದು ಈ ಮಟ್ಟಕ್ಕೂ ಬತ್ತನತೆ ಅನ್ಪನ್ನ ಒಂಜಿ ತೃಪ್ತಿ ಒಕ್ಕ ಕಂಬಳಡಿನಿ ಕನಿಷ್ಠ ಪಕ್ಷ 5,000-2,000 ಜನ ಜೀವನ ಮಲ್ಪೇರು ಖಂಡಿತವಲ್ಲ ಮಲ್ತೊಂದು ಅಂದ್ ಒಂದು ಟ್ರೈನಿಂಗ್ ಇತ್ತೆ ಪ್ರತಿ ವರ್ಷ ಇವಡ್ಲೆ ಮಲ್ಪೊಡು ಇತ್ತು 7ನೇ ತಾರೀಕು ಎಂಕ್ಲು ಅವು ಏಪ ಮಲ್ಪುನ ಮಂಡ ಎಂಕ್ಲು ಒಂದೆಟ್ಟು ಮಲ್ಪುನು ಮಾಲಾಡು ಮಾಲಾಡ್ದ ಮಲ್ಪುಂಡ ಎಂಗ್ಲೆ ಹಾಲ್ ತಿಕ್ಕೋಡು ಮಾಲಾಡು ಫಂಕ್ಷನ್ ಅಂಚನ್ ಪಣದು ಈ ವರ್ಷ ಎಲ್ಲ ಡೇಟ್ ಫಿಕ್ಸ್ ಮಲ್ತ ಅಪ್ಪ ಬೇತೆ ಕಾರಣ ಆಜಿ ಇನ್ನೀತೆ ಅಕ್ಲೆ ಕೊಂಚ ರಿಫ್ರೆಷರ್ ಕೋರ್ಸ್ ಮಲ್ಪ ಈತೆ ದುಂಪು ಅರ್ನಾಗ್ಲೆಲ್ಲ ಇಂಚಿನ ಕ್ಯಾಂಪ್ ಮಲ್ಪ ಟೈಮ್ ರಿಫ್ರೆಷರ್ ಕೋರ್ಸ್ ಒಂದು ಮಲ್ಪ ಮಲ್ಪ ಆ ಈಗಲೇ ಅಕಾಡೆಮಿ ದಾತ್ರ ಈ ಅಡ್ವಾನ್ಸ್ ಬರ್ನಾಗ ಎಂಗೆಲ್ಲ ಕಾರ್ಕಳದಷ್ಟು ಕೈ ವ್ಯೂದ ರತ್ನಾಕರಂದು ಲೇರು ಅರಂತ ಇಂಟ್ರೆಸ್ಟೆಡ್ ಆರೇನು ಉಪಯೋಗ ಮಲ್ತೊಂದು ಇತ್ತ ಫಿನಿಶಿಂಗ್ ಇತ್ತೆ ನೆಟ್ಲ ವಾದ ವರಸರು ಅಂಡ್ ವೈಟ್ ವಿಡಿಯೋ ಸೊ ವಿ ಮಸ್ಟ್ ಡೂ ಸಮಥಿಂಗ್ ಅಂತ ಪಣದು ಸಂಶೋಧನೆ ಮಲ್ತು ಒಂದೇ ದಿನ ಒಂದು 10,000 ಕಳೆ ಉಂಡೆ ಬೇತೆ ಬೇತೆ ಟ್ರೈ ಮಲ್ತು ಲೇಸರ್ ಬೀಮ್ ನೆಟ್ವರ್ಕ್ ಸಿಸ್ಟಮ್ ಮಲ್ತುಂಡ ಈ ಲೇಸರ್ ಬೀಮ್ ನೆಟ್ವರ್ಕ್ ಸಿಸ್ಟಮ್ ಮಲ್ತುಂಡ ನನ್ನಲ್ಲ ಅವು ಪರಿಪೂರ್ಣ ಅಂದಾಜು ಎಂಗ್ಲೆ ಟೈಮರ್ಲ ಬೋಡು
ನೆಕ್ಸ್ಟ್ ಇಯರ್ ಆನಾಗ ಎಲೆಕ್ಟ್ರಾನಿಕ್ ಟೈಮಿಂಗ್ ಸ್ಪಂಡ್ ಇತ್ತೆ ಆ ಲೇಸರ್ ಬೀಮ್ ಬೊಕ್ಕ ಎಲೆಕ್ಟ್ರಾನಿಕ್ ಟೈಮಿಂಗ್ ಸ್ಪಂಡ್ ನೇಡ್ ಬೊಕ್ಕ ಪಾಪದೇಗಲ ನ್ಯಾಯ ಉಂಡು ಬಾರಿ ಅಕ್ಯುರೇಟ್ ಸೆಕೆಂಡುದ 100 ಪಾಲ್ ಮಲ್ತಂಡ ಐಟ್ 0.3 ಡಿಸಿಷನ್ ಕೊರ್ಪುನು ಪ್ಲಸ್ ಒಂಜೊಂಜಿ ಕಂಬ್ಲಡ್ ಈ ತಿತ್ತುದಿಲ್ಲ రెడ్ లైట్ల వరని పొత్తుండు రెడ్ టైమ్స్ లో వరని బురుండు ఈక్వల్ ఆపన ಒಂಜಿ రెడ్ ప్రసంగంలో ఉల్ల అందే అట్లని కూడా గెట్టుకున్నా కూడా గిడప్ ಫೈನಲ್ ದಾಂಡ ಮಾತ್ರ ಎಂಕಲ ಇರ್ನ ನರಿಂಗಾಣದ ಕಂಬಳ ಕಾರ್ಕಳ ತಗಲ್ನಲ್ಲ ಬಜಗೋಳು ತಗಲ್ನಲ್ಲ ಇಂಚೆನೆ ಬತ್ತನ ಫೈನಲ್ ಜೂನಿಯರ್ 20 ಸಮಾನ ಬಹುಮಾನ ಕೊಡ್ತ ಕಡಪಡಿಯ ಫೈನಲ್ ದಾಂಡ ಕುಡರ್ ಮಲ್ಪ ನಾವು ಟೈಮ್లో ಸೇರ್ತಿಪ್ಪುಂಡು ಅಂಚ ಮಲ್ಪ ಈ ಬತ್ತನ ಹಿಡಿದು ಬೊಕ್ಕ ಎಂಕಲಿಗೆ ಭಾರಿ ಟೆನ್ಷನ್ ಕಡಿಮೆ ಬೊಕ್ಕ ಇತ್ತೆ ಪಯರ್ ಪಾಡ್ನಗಲ ಇತ್ತೆ ಆ್ಯಪ್ ಉಪಯೋಗ ಮಲ್ತದೆ ಕಂಪ್ಯೂಟರ್ ಉಪಯೋಗ ಮಲ್ತದೆ ನಮ್ಮನ ಲಾರ್ಡ್ಸ್ ದೆಪ್ಪರ್ಲಾವಾಡಿ ಅಂದು ಲಾಸ್ಟ್ ದೆಪ್ನಾಗಲ್ಲ ಅವು ಏರ್ನೆಲ್ಲ ಮೋನೆ ತೂದು ಪಾಡ್ನ ಒಕ್ಕೊಂಜಿ ಕುಡಂಜಿ ಪಾಡ್ನ ಅಂಚಿನ ವಿಷಯ ದಲಜ್ಜಿ ಅವುಲ್ಲ ಇರ್ನ ಆ ಸಿಸ್ಟಮ್ ಬಾರಿ ಪಾರದರ್ಶಕವಾದ ಏರೆಗ್ಲದಾಲ ಅನ್ಯಾಯ ಒಂದಿಲ್ಲ ಪಾಪದಾಯಗ್ಲ ಅನ್ನ ಫೋನಗೆ ಬೇನೆ ಬತ್ತಂಪಾರ ಬಲ್ಲಿ ನೆತ್ತ ಮದ್ದೊಡು ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಉಪಯೋಗ ಮಾಡ್ತದೆ ಬುಡುಪು ನಲ್ಪ ಒಂಜಿ ವ್ಯವಸ್ಥೆ ಆವಡು ಪಣದಿತ್ತೆ ಮಣಿಪಾಲ ಯೂನಿವರ್ಸಿಟಿ ಒಂಜಿ ನಡತೊಂದು ಅವಳು ನಂದಳಿಕೆ ಶ್ರೀಕಾಂತ ಭಟ್ರೈಕ್ ಮುಖ್ಯ ಅಲ್ಪಾರ್ನ ಗುರ್ತದಾಗ್ಲಿ ಅಕ್ಲೆ ಯೂನಿವರ್ಸಿಟಿದಾಗ್ಲೇ ಬರ್ತದೆ ಒಂಜಿ ರಡ್ ಸಿಟ್ಟಿಂಗ್ ಆತನ ಅವಿಂಚ ಬಣ್ಣ ಮಿತ್ರದ್ದು ಬೀಮ್ ಪಾಡ್ದು ರೇಸ್ ಎರ್ಲೇನ ಕೊಂಬು ಸರಿಯಾನದಾಗ ಅವು ಕೌಂಟಿಂಗ್ ಸ್ಟಾರ್ಟ್ ಆಗ್ಬಿಡು ಈ ತಾಯಿ ಕೂಡಲೇ ಅಂದು ಆತನಗ ಇನಿ ಮಾತ ಕಂಬಳದ ಪೂರ ಒಂಜಿ ಕಂಬಳಾಯ ಕೂಡಲೇ ಆಸ್ಟ್ರೇಲಿಯಾಡ್ದು ಇರ್ನ ಸೌತ್ ಆಫ್ರಿಕಾಡ್ದು ಸೌದಿ ಇರ್ದು ಫೋನ್ ಬರ್ಪಣ ಇಂಚಿನ ಮಂಡ ಕಡಂಬರ ಭಾರಿ ಪುರಲಾತನ ಕಂಬಳ ಆಂಡ ಅರ್ಧ ಗಂಟೆ 3/4 ಗಂಟೆ ಇರ್ಲೇನ್ ಬಿಡ್ಪುಜೇರಿ ಭಾರಿ ಬೇಜಾರ ಟೈಮ್ಗೆ ಭಾರಿ ಬೆಲೆ ಅವಳು ಪೂರ ಬೇತೆ ದೇಶದ ಕೆಲಸ LED ಪಾಡ್ದು ಅವಳು ಕಂಬಳ ಮಾಡ್ತಾರೆ ಅಂಚ ಆ ರೀತಿ ಹಿಡಿದಾತ್ರ ಇನಿ ಎರ್ಲಿನ ಸಂಖ್ಯೆ ಜಾಸ್ತಿ ಆನೆ ಪಜಗೋಳಿದ 10ನೇ ವರ್ಷ ಆನಾಗ ಕಂಬಳಡ್ ಜೂನಿಯರ್ ವಿಭಾಗನ ಸೃಷ್ಟಿ ಮಾಡ್ತಾರೆ ಜೂನಿಯರ್ ಆಜಿ ಪರುಡ್ದು ತಿರ್ತದ ಜೂನಿಯರ್ ಅದ ಮುಟ್ಟ ಜೂನಿಯರ್ ಅವನ್ ಮಲ್ತೇರಿ ಅವೇನು ಮಲ್ತನ ಹಿಡಿದಾತ್ರ ಇರ್ನ ಆಜಿ ಪರು ಜೂನಿಯರ್ ವಿಭಾಗ ಮಲ್ತನ ಹಿಡಿದಾತ್ರ ಸೀನಿಯರ್ ವಿಭಾಗವು ಎಡ್ಡೆಡ್ಡೆ ಇರ್ಲು ಬತ್ತ ಅವ್ ನಿಯಮ ಎಂಚವಂಡ ಪರು ತೂವಿನ ಹಿಡಿದು ಒಕ್ಕ ವರ ಕೂಲಿ ತೂಪುನುಂಡು ಜಪ್ಪುನಾಗ ಆಯ್ತು ಪಿರೋದ ಉದ್ದೇಶ ಬಂಡ ಈ ಜೂನಿಯರ್ ಇರ್ಲೆಡ್ಡು ಸೀನಿಯರ್ ಇರ್ಲೆಡಪ್ಪ ಪಾರಾಪ್ಚಿ ನಮ್ಮ ಏಜ್ ಕ್ಯಾಟಗರಿ ಅದಾಗ್ಲಿಗೆ ಇತ್ತೀಂಚಿನ ಹತ್ರ ಬಂಡ ಸಬ್ ಜೂನಿಯರ್ ಅಂದ್ ಬತ್ತನೆ ಪರು ಪಾಡದನ ವಿಭಾಗದ ಬತ್ತನೆ ಇತ್ತ ಮುರಾಣಿ ಶಿರ್ವಾಡ ಐನೈಟಿ ಸಬ್ ಜೂನಿಯರ್ದ 5 ಜೊತೆ ಜೂನಿಯರ್ದ 5 ಜೊತೆ ಪರು ಪಾಡದನ ಇತ್ತು ಈ ಪರು ಹೊರ ತೂವಿನ ಹಿಡಿದ ಬೊಕ್ಕ ಕರೆಕ್ ಜಪ್ಪುನಾಗ ಟ್ರ್ಯಾಕ್ ಐದು ಬೊಕ್ಕ ಅವು ಸೀನಿಯರ್ ಆಪ್ನಳು ಸೀನಿಯರ್ ಅಂಡ ಆಕ್ಷೇಪ ಪಡ್ರೆ ಜಿಯರ್ನಲ್ಲಿ ಇತ್ತಂಡ ಕರೆ ಜಪ್ಪುನಾಗ ಮಾತ್ರ ಬೊಕ್ಕಜ್ಜಿ ಅಂಚ ಬಂಟ್ವಾಳ ತಾಲೂಕುದ ತುಂಬೇಡಿ ನೋಣಯ ಪೂಜಾರೊಂದು ಒರಿ ಕಂಬಳ ಮಲ್ತೀರಿ ಆ ಟೈಮಿಂಗ್ ಚೇತನ ಬಂಡ ಬೆಳುವಾಯಿ ಸದಾನಂದ ಶೆಟ್ರೇಗ್ಲ ಇರ್ನ ಸುರತ್ಕಲ್ ಸರ್ವೋತ್ತಮ ಮಾಧವಪುರ ಭಾರಿ ಮಲ್ಲ ಫೈಟ್ ಟೈಮು ಫೈನಲ್ ದ ರೇಸ್ ಆನಾಗ ಬೆಳುವಾಯಿ ಸದಾನಂದ ಶೆಟ್ರನ ಇರ್ಲು ಮಂಜೊಟ್ಟಿಗೆ ಲಾಗಿದು ಅರ್ನ ಕೂಲಿ ಪೂರ್ಣ ಇರುತ್ತ ನೆತ್ತೆರ ಜತ್ತೊಂದಿತ್ತು ಅವೇನು ಕೊಣತ್ತೋ ಜಪ್ಪಯ್ಯಾರ ಎಂಗ್ಲೊಂದು ದಾಯ ನೆನಪು ಮಲ್ಪ ಉಂಡ ಕರೆಕ್ ಜತ್ತನ ಹಿಡ್ಬೇಕು ಸೀನಿಯರ್ ಆತನಲ್ಲ ಉಂಟು ಐದು ಬೊಕ್ಕ ಆಕ್ಷೇಪ ಇಜ್ಜಿ ಸುರುಟು ಮಾತ್ರ ಎಂಗ್ಲಕ್ಕೇನ ಅಂಚ ಒಂದೊಂದು ವಿಭಾಗ ಒಂದೊಂದು ಸ್ಪರ್ಧೆ ಮಲ್ತನ ಹಿಡ್ದತ್ರ ಉದಾಹರಣೆ ಜೂನಿಯರ್ ವಿಭಾಗ ಮಲ್ತನ ಹಿಡ್ದತ್ರ ನಮ್ಮನ ನಾಗರಾಜ್ ಶೆಟ್ರು ಮಿನಿಸ್ಟರ್ ಆದಿತ್ಯ ಬೈಲು ಮೇಗಿ ನಮ್ಮನ ನಾಗರಾಜ್ ಶೆಟ್ರು 6ನೇ ಇರ್ಲು ಜೂನಿಯರ್ ಡೇ ಭಾಗವಹಿಸೋದನ್ನ 14 ಕಂಬಳಡ್ಲ ಆಗ್ಲು ಫಸ್ಟ್ ಬತ್ತೀರಿ ಅಲ್ಲಿಪಾದೆ ಆದಿರಾಜ್ಯ ಏನರ ಪಗ್ಗಿಡ್ಪೇತಾರೆ ಒಂಜಿ ಇರ್ನ ಮೊಕ್ಕಲ್ನ ಕುಕ್ಕುಂದೂರು ಶಂಕರ ಮಡಿವಾಳ್ರ ನಗಲ್ನ ಇರ್ಲು 17 ಕಂಬಳಡ್ ಫಸ್ಟ್ ಬತ್ತೀರಿ ಜೂನಿಯರ್ ಇತ್ತು ನಡೀತತ್ರ ವಿಭಾಗ ಒಂಜಿ ಕ್ರಿಯೇಟ್ ಏನ್ ಹಿಡ್ದತ್ರ ಅಂಚೆನೆ ಅಡ್ಡಫಲ ಇದೈತು ನಡೀತತ್ರ ಮಸ್ತ್ ಜನ ಯಾರು ಕಟ್ಟುಂಡಲ್ಲ ನೆಲ್ಲಿಕಾರ ಕುಂಟಾಡ್ಕ ಜನರಾಜ್ ಶೆಟ್ರು 25 ವರ್ಷಲ ಅಡ್ಡಫಲ ಇಡೇ ಗಿಡ್ತದೆ ಅಡ್ಡಫಲ ಇಡು ಸಿಲ್ವರ್ ಜುಬ್ಲಿ ಆಚರಿಸೋದು ಇವ್ರು ಕೈದು ಮಾಡ್ತಿದ್ದಾರೆ 25 ವರ್ಷ ಕಂಟಿನ್ಯೂಸ್ ಈ ನಾವೆರ್ದ ವಿಭಾಗ ಮೂಲ ಸ್ಟಾರ್ಟ್ ಮಾಡ್ತಾನೆ ಹಿಡಿದಾತ್ರ ಬಜಗೋಳಿ ಹಿಡಿದು ಸ್ಟಾರ್ಟ್ ಆಯ್ನೈತೆ ಅಡ್ಡಬಲ ಎಲ್ಲವಲ್ಲ ಕೌಡೋಡಿ ಕಾಂತಪ್ಪ ಪೂಜಾರರು 7 ವರ್ಷ ಬಜಗೋಳಿದ ಕಂಬಳಡೆ
ನಾವೆರದ ಮಲ್ಲ ವಿಭಾಗುಡು ಬಂಗಾರದ ಮೆಡಲ್ ಒಂಜಿ ಪವನ್ ಆ ಎಂಚ ಇತ್ತಿನ ಬಂಡ ಪವನ್ ಬಹುಮಾನ ಇತ್ತಂದು ಅಪಗ ಆ ಪವನ್ ಬಹುಮಾನನು ಸ್ವತಃ ಕಾವಂದಿರೇ ಕೊರ್ಪಿದ್ದೀರಿ ಕಾವಂದಿರೇ ಬರ್ತದೇನು ಕೆಲವು ಸಲ ಭಾಗವಹಿಸಿದ್ದಾರೆ. ಈ ಮಧ್ಯೆ ಕಂಬಳದ ಬಾರಿಗೆ ಒಂದಲ್ಲು ಬೊಕ್ಕೊಂಜಿ ಕುಡೊಂಜಿ ಒಂಜೇ ದಿನ ರಡ್ಡು ಕಂಬಳ ಆಪುಂಡು ಬೊಕ್ಕೊಂಜಿ ಕುಡೊಂಜಿಯನ್ನ ಬರ್ತದೆ. 1980 ಇಸ್ವಿಡು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ವಸಂತ ಮಹಾಲ್ಡು ಪೂಜ್ಯ ಕಾವಂದಿರನ ಅಧ್ಯಕ್ಷತೆಡೆ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಜಿಲ್ಲೆದ ಮಾತ ಕಂಬಳ ವ್ಯವಸ್ಥಾಪಕರೇ ಎರಲೆ ನಗಲೆನ ಪೂರಾ ಸೇರಿದ ಬಾರಿ ಪ್ರಯತ್ನ ಮಲ್ಪಡಾಣ ಒಂಜಿ ಸಾಧಾರಣದ ವಿಷಯ ಕಂಬಳ ನಡಪವನಕ್ಲೆನ ಒಟ್ಟು ಸೇರ್ ಚಾರಿತ್ರಿಕ ಸಮಾವೇಶ ಮಲ್ತಾವು 10 ಜನ ಒಟ್ಟು ಸೇರ್ದು ಐಟ್ ಇಡೀ ಜಿಲ್ಲಾ ಕಂಬಳ ಸಮಿತಿಯಿಂದ ಫಾರ್ಮೇಶನ್ ಮಲ್ತದೆ. ಆ ಜಿಲ್ಲಾ ಕಂಬಳ ಸಮಿತಿಗೆ ಅವ್ರಿಗೆ ಅಧ್ಯಕ್ಷರಿಂದ ಮಲ್ತ ಅಪಗ ನಮಗೆ ಶ್ರೂತ ಅಧ್ಯಕ್ಷರಾದ ಮುಲ್ಕಿ ರಾಮಕೃಷ್ಣ ಹರಿಪುಂಜೇರಿ MRH ಪುಂಜ ಇತ್ತೇರಿ, ಕೋಶಾಧಿಕಾರಿಯಾದ ಮುಲ್ಕಿ ಪೈಯೊಟ್ ಶಾಲೆ ಅಂತಾರೆ, ಕಾರ್ಯದರ್ಶಿಯಾದ 22 ವರ್ಷ ಏನ ಕೆಲಸ ಮಲ್ತೈಕೆ 10 ವರ್ಷ ಅನಾಗ ಅಧ್ಯಕ್ಷರನ್ನು ಚೇಂಜ್ ಮಾಡ್ತಾನೆ ಡಾಕ್ಟರ್ ಜೀವಂದರ ಬಳ್ಳಾಲ್ ಬತ್ತೇರಿ. ಅವು 10 ವರ್ಷ ಬುಡ್ಚಿ ತೋಜುನ ಇಂಗ್ಲೇ ಬೊಕ್ಕ ದಯನ್ ಬಂಡ ಜಡ್ಡು ಕತ್ತಿನ ವಾತಾವರಣ ಆಪಣು ಅಕ್ಲೆ ಕೆಲಸ ಮಲ್ಜಿರಡ ದೆಪ್ಪರ್ಲ ಆಪುಜಿ ಬೊಕ್ಕೊಂಜಿ ಕುಡಂಜಿನ ಪ್ರಶ್ನೆ ಐದು ಬೊಕ್ಕ ಆ ಟರ್ಮ್ ಚೇಂಜ್ ಮಲ್ತದೆ 2 ವರ್ಷ ಮಲ್ತ ಅಂಚ ಅಧಿಕಾರ ಬದಲಾವಣೆ ಲಾಂಡಿ ಅವಕಾಶ ತಿಕ್ಕೊಂಡು ತೆಂಕಲ್ ಬೆಳುವ ಸದಾನಂದ ಶೆಟ್ಟರ್ಲ ಎಲ್ಲ ಇಪ್ಪುನಾಗ ಸದಾನಂದ ಗೌಡ್ರ ಅಧ್ಯಕ್ಷರು ಮಿನಿಸ್ಟರ್ ಚೀಫ್ ಮಿನಿಸ್ಟರ್ 6ನೇ ಟೈಮುಡು ಕಂಬಳಗೆ ಬಜೆಟ್ ಡಿ ಒಂಜಿ ಕೊಟ್ಟಿದ್ದೀರು. ಬಜೆಟ್ ಡೆ ಐದು ತುಂಬು ಬಜಗೋಳಿದ ಬೆಳ್ಳಿ ಹಬ್ಬದ ಸಮಾರಂಭಡು 1 ಲಕ್ಷ ದೀದಿತ್ತರು 1 ಕೋಟಿ ಆ ಸಮಯ 1 ಕೋಟಿ ಆರ್ದಿಯರು ಬಜೆಟ್ ಎಂಕ್ ವೆರಿ ಇಂಪಾರ್ಟೆಂಟ್ ಬಂಡ ಬಜೆಟ್ ದಿಯರು. 5 ಬೊಕ್ಕ CP ಯೋಗೇಶ್ವರ್ ಬತ್ತನದಾಗ ಟೂರಿಸಂ ಮಿನಿಸ್ಟರ್ ಬತ್ತನದಾಗ ಮಿಯಾರ್ದ ಕಂಬಳಡೆ 1 ಕೋಟಿ ರೂಪಾಯಿ ಅನೌನ್ಸ್ ಮಾಡ್ತಾರೆ ಬತ್ತಂಡು ಕಂಬಳಗೆ ಅವು ಬತ್ತನ 5,000 ಐಟ್ ಒಂಚೂರು ಹೆಂಚಿನ ಅಂದ್ ಬಂಡ ಉಡುಪಿಗೆ 50,000 ದಕ್ಷಿಣ ಕನ್ನಡಗೆ 50 ದಿಯರಿ ಉಡುಪಿದಾಗಲೇ 2 ಸಾರಿ ಆಯ್ತು ತಿಕ್ಕಂಡು ಇಂಚ ಈ ಕಂಬಳ ಲಡ್ಡ ಅನೇಕ ಬದಲಾವಣೆ ಬೊಕ್ಕ ಎರಲೇಗ ಸನ್ಮಾನ ಭಾರಿ ಮುಖ್ಯ ಬಂಡ ಬಜಗೋಳಿದ ಕಂಬಳದ 10ನೇ ವರ್ಷ ಒಂದು ಮಾತೈಕಲ ಅಲ್ಪನೆ ಪ್ರಾರಂಭ ಮೂಲ ಪ್ರೇರಣೆ ಇಂಚ ಬಂಡ 10ನೇ ವರ್ಷಗೂ ನಿಡುಪಳ್ಳಿ ಜೀವಂದರ ಆರಿಗೆರ್ನ ಜಯಗೋಪಾಲ ಇರ್ಲಿಗೆ ಸುರೂತ ಸನ್ಮಾನ ಆಯ್ನೆ ಹೌದು ಫಸ್ಟ್ ಎರುಕ್ಲೆಗ್ ಆಯ್ನ ಸುರೂತ ಸನ್ಮಾನ ನೆಡ್ದುಂಬ ಎರುಕ್ಲೆಗ್ ಸನ್ಮಾನ ಪನಗ ಇತ್ತದ ಲೆಕ್ಕ ಎರುಕುಲ ಪಗ ಹೀರೋ ಇತಿಜ ಬೊಕ್ಕ ಗುತ್ತು ಬರಕೇಡು ಓಲಾಂಡಲ ಪೋಪೈತನ ಎರ್ಲೇನು ಒಂಜಿ ಕಡೆ ಹಿಡಿದು ಬೊಕ್ಕ ಒಂಜಿ ಕಡೆ ಕೊಣಪಿದರತೆ ನಾನೊಂಜಿ ವಿಶೇಷ ಆಯ್ನ ಹೆಚ್ಚಿನ ಎರ್ರೆಗೆಲ್ಲ ಗೊತ್ತಿಪ್ಪ ಅನ್ಪಂಡ ಒಂಜಿ ಊರುಡ್ದು ಒಕ್ಕೊಂಜಿ ಊರು ಪೋನಾಗ ಬೇತ ಸಂದರ್ಭ ಎರ್ಲೇನ ಕಾರ್ಗೆಲ್ಲ ಗಗ್ಗಾರಡ್ತಾನೆ ಯಾನಕ್ಕೆ ಅಂದೆ ಈ ಗಗ್ಗರಾಗ್ಲ ಎರುಕ್ಲ ಎಲ್ಲ ಕಾರಿಗೆ ಗಗ್ಗರ ಕಟ್ಟುನ ದಾರ ಸಂಬಂಧ ಬಂಡ ಕೆಲವು ತಗಲ ನೆಂಚ ವಿಶ್ಲೇಷಣೆ ಮಲ್ಪೇರು ಬಂಡ ದೇವರಿಗೆ ಅಡ್ಡ ಬುರ್ದು ಪೋನಾಗ ಕೆಲವೊಂಥರ ಆವೇಶ ಬರ್ಪೇದ ವಾದ್ಯ ವಿಶೇಷರೊಂದು ಎನ್ನ ವಿಶ್ಲೇಷಣೆ ಬಂಡ ದುಮ್ಮು ಪೋಸ್ಟ್ ಮ್ಯಾನ್ ಪೋಸ್ಟ್ ಕೊಡೋನಾಗ ಆಯನ ಕೈಟ್ ಒಂದು ತ್ರಿಶೂಲ ಐತೆ 5 ಗಂಟೆ ಇಪ್ಪೇದ್ರು ಮಣಿತಲಕ್ಕೆ ಶಬ್ದ ಮಲ್ಪರ ಸೌಂಡ್ ಎರ್ಲು ಒಂಜಿ ಕಾರ್ ಹಿಡ್ದು ಬೊಕ್ಕೊಂಜಿ ಕಡೆಗೆ ನಡ್ತೊಂದು ಪೋಪೇರಿ ಅವು ರಾತ್ರಿ ಪಗ್ಗೆಲ್ಲ ನಡ್ತೊಂದು ಪೋಪನ ಟೈಮ್ ಹುಡು ಆ ಶಬ್ದ ಇನ್ನಿಲ್ಲ ಇರ್ನ ಅಂದೆಟ್ಟು ನಮ್ಮನ ಕಾಪದಲ್ಪದ ಅರಮನೆದ ಶೋಕೇಸ್ಡ ಉಂಡು ಆ ಗಗ್ಗರ ಇತ್ತಲ್ಲ ಉಂಡು ಅವು ಎರ್ಲೇನ ಕಾರ್ಗೆ ರೌಂಡ್ದ ಆ ಗಗ್ಗರೆಲ್ಲ ಇಪ್ಪೇದ್ರು ಶಬ್ದ ಆಪ್ನು ರಕ್ಷಣೆಗೋಸ್ಕರ ಬೊಕ್ಕ ಕಾಡು ಪ್ರಾಣಿ ಇಲ್ಲ ಮಧ್ಯಡೆ ಪೋಂದಿತ್ತನ ದಿನಕ್ಕುಳತ್ಯವು ಅಂಚಾದಿಪ್ಪನಾಗ ಅವಲ ಅವ್ರು ಮಲ್ಪೇದಿರಿ 5 ಬೊಕ್ಕ ಇಂಚಿನಾಂಡಿ ನಾಗರಾಜಗೆ ಮುಲ್ಕಿ ಪೈ ಇಡ್ತ ನಾಗರಾಜಗೆ ಸನ್ಮಾನ ಒಂಜಿ 100 ಇರುವ ಬಹುಮಾನ ಮಲ್ತೆ ಒಂಜಿ ಟೈಮುಡು ಇರ್ನ ಚಾಂಪಿಯನ್ ಕೇಂದ್ರ ಸರ್ಕಾರ ಸ್ಟ್ಯಾಂಪ್ ಮಾಡು ನಾಗರಾಜನ ಪುದಾರು ಸ್ಟ್ಯಾಂಪ್ ಲಾಂಡ್ 5 ಬೊಕ್ಕ ಇಂಕ್ಲೆಗೆ ಭಾರಿ ಮುಟ್ಟದ ಸಂಬಂಧ ನಮ್ಮ ಕುಡ್ಲಾಗಲ ಆಯ್ನಿ ನಂದಿಕೂರ್ದ ಚೆನ್ನ ನವನಿ ಶೆಟ್ರಲ ಎಲ್ಲ ಆಯ್ತು ಇಂಟರ್ವ್ಯೂ ಪೋಯದು ಪನಗ ಇತ್ತಲನ ಮುಲ್ತ ಕಂಬಳದ ಐತನಗ ಲೋಗೋ ಚೆನ್ನಗಾಣ ಮಸ್ತ್ ಕಡೆ ಇಟ್ಲೇಡಿ ಒಂಜಿ ಆನಗ ಸುರಾಣ ಬೊಕ್ಕ ಶ್ರೀಕಾಂತ ಭಟ್ರನ ಪಾಂಡುಗಾಂಡ್ ನಮ್ಮನ ಮುಲ್ತ ಇರ್ನ ಪದವು ಕಾನಡ್ಕದ ದೂಜಾಗ ಆಂಡಿ ಬೋಳಂತೂರ್ದ ಕಾಟಿಗೆ ಆದಿತ್ತನ ಹಿಡಿದು ಇಂಚೆ ಎರ್ಲೆಗ್ಲ ಸನ್ಮಾನ ಅವರ ಸುರಾಂಡ ಎಂಕಲ್ ಒಂಜಿ ವರ್ಷ ಎಂಕಲ್ನ ಊರ್ದ ಶಿರ್ಲಾಲ್ಡ್ ಒಂಜಿ ನವೋದಯ ಮಿತ್ರ ಮಂಡಳಿದ ಒಂಜಿ ಬೆಳ್ಳಿ ಹಬ್ಬದ ವರ್ಷ ನಾವೆರಡು ಬಾರಿ ಮಲ್ಲ ಫೈಟ್ ಇತ್ತನ ಇರುವಾಯಿಲ್ ಪಾಂಡಿಲ ಬಾಡ ಪೂಜಾರನೇ ಇರ್ಲೆಗ್ಲ ಬೋಳ ಸತೀಶ್ ಶೆಟ್ರು ಮಕ್ಕಳನ್ನ ಇರ್ಲೆಗ್ಲ
ಆ ರಡ್ಡಿ ಎರ್ಲೆನ ಅಡೆಗಲೆ ತೊಂಬತ್ತದು ಮೆರವಣಿಗೆ ಹಿಡ್ಕೊಳೋದು ಅಗಲಿಗೆ ವೇದಿಕೆ ಉತ್ತಾದು ಎರ್ಲೆಗೆ ಸನ್ಮಾನ ಎರ್ಲೆನ ಯಜಮಾನರಿಗೆ ಸನ್ಮಾನ ಎರ್ಲೆನ ಗಿಡ್ತನ ಅಗಲಿಗ್ಲ ಸನ್ಮಾನ ಅಲ್ದ ಅವು ರೆಕಾರ್ಡ್ ಬೇರೆ ಮಲ್ತಿಜೇರೆಲ್ಲ ಇತ್ತು ಬೊಂಬಾಯಿ ಸನ್ಮಾನ ಆಪಣು ಕೆಲವು ಎರ್ಲೆ ಪತಮ ಬೇರೆ ಐದು ಬಕ್ಕದಾನ ಇಂದು ದುಂಪೋನಾಗ ಕಂಬಳ ಭಾರಿ ಪ್ರಸಿದ್ಧ ಅದು ಮುಖ್ಯ ಕಾರಣ ಮೀಡಿಯಾ ಐಟ್ ರಡ್ನೆ ಪಾತ್ರ ನಿಜ ಅಂಚಾದ ಸೂಕ್ಷ್ಮ ವಿಚಾರ ಮೀಡಿಯಾ ಇಂಚಿನ ಅವರ ರಿಪ್ಲೈ ಕೊರ್ಪೇರು ಇಲ್ಲಲೇ ಕೂತೊಂದು ತೂಪುನ ಅಂಚಿನ ಒಂದು ವಿಷಯ ಬೇತನೆ ಸಮೂಹನೇ ಸೃಷ್ಟಿ ಬೇತನೆ ಸಮೂಹ ಸೃಷ್ಟಿ ಆತನ ಕಾಣತೆ ಉಂದಾನಗ ಬೆಂಗಳೂರು ಕಂಬಳ ಮಲ್ಪೋಡು ಅಶೋಕ್ ರೈಕಲ್ ನೇತೃತ್ವ ಒಂದು ಪಂಡ ಐನು ಸರಿಬೋತೇನು ಜಾಗ ಸೆಲೆಕ್ಟ್ ಮಲ್ಪನಾಗ ಅವಿನ ಏರ್ಲ ನಂಬರ್ ಸಾಧ್ಯ ಇಜ್ಜಂಡು ನರಿ ನಾಯಿಲು ಇತ್ತಲ್ಪ ಕಾಲಿತ್ತನ ಅಂಟ ಮಲ್ಲ ಇಜ್ಜಂಡು ಇರ್ನ ಇಡೀ ಇರ್ನ ಅರಮನೆದ ಒಂದೆಟ್ಟಿತ್ತನ ಕಲ್ಯಾಣ ಮಂಟಪಲ್ನ ಒಂದು ಪೂರ ಪಾಡದಿನ ಕಕ್ಕೆಲು ಉಚ್ಚುಲು ನಾಯಿಲು ಪೂರ ಹೋಯ್ತೊಂದಿತ್ತ ಕಡೆಗೆ ಅವಳು ಪೂಜೆ ಮಲ್ಮ ಟೈಮ್ಡ ಈಗ ಮಲ್ಲ ಪರದೆ ಬಣ್ಣಿ ಐನು ಸರಿ ಜಾಗ ಸೆಲೆಕ್ಟ್ ಮಲ್ಪನಳ್ತ ಕಂಬಳ ಸಟ್ಟ ಅನ್ನಟ ಐನು ಸರಿపోతాను ಪ್ಲಸ್ ಕಂಬಳದಾಗ 5 ದಿನ ಇತ್ತವು ಕಂಬಳ ಒಂಜಿ ಪುರ್ಲ ಹೊಡುಂದಾಂಡ ಅವಳ ರಾಜ್ಯ ಮಟ್ಟೋಡು ಬರೋಡುಂದಾಂಡ ಕೆಪ್ಪು ಮಾತ ಇರ್ಲಿನಗ್ಲೆಗ್ ಬಾರಿ ಮಲ್ಲ ಮಲ್ಟ 50,000 ರೂಪಾಯಿ ಬಾರಿ ಮಲ್ಲ ಪ್ರಯತ್ನ ಆಯ್ತೊಟ್ಟಿಗೆ ಬಹುಶಃ ಎರಕಲ್ನ ಇಲ್ಲ ಸಾಂಕು ನಕ್ಲೆಗ್ ಲೆಂಕುಲ್ ಸೊಲ್ಮೆ ಸಂದ ಆಯ್ತು ಮಲ್ಪೋಡು ಖಂಡಿತ ಆ ಎರೋನು ಊರುಡ್ದು ಮುಲ್ತುಡ್ದು ಮೂಲೆ ತಿರ್ಗಾರೆ ಬಾರಿ ಕಷ್ಟ ಅವೇನು ಮುಲ್ತುಡ್ದು ಬೆಂಗಳೂರು ಪತ್ತೊಂದು ಮೂಜಿ 4 ದಿನ ಅಲ್ಪ ಕುಲ್ಲುದು ಆಯ್ತೊಟ್ಟಿಗೆ ಐನ ಬಾರಿ ಕ್ರಮ ಮಲ್ತ ಎಂಕ್ಲು ಇಂಚ ಬಂಡ ಅಕ್ಲೆಗ್ ಒಟ್ಟು ಕಾಗಜ ಗಡ ಪುಣ್ಣತ್ತು ಏರಿಯಾ ಡಿವೈಡ್ ಮಲ್ತೊಂಡ ಉದಾಹರಣೆಗೆ ಬೈಂದು ಉಡುಪಿ ಬೈಂದೂರು ಪುರ ಯಾನು ವಯಸ್ಸು ಎಂಗ್ಲು ವಯಸ್ಸುಂಡ ಇಲ್ಲೆಡೆಗೆ ಬೋದು ಆಮಂತ್ರಣ ಪತ್ರದೊಟ್ಟಿಗೂ ಆಗಲಿಗೆ ಶಾಲು ಪಾಡ್ದು ತಟ್ಟೆಡು ಬಚ್ಚಿರ ಬಜ್ಜಿ ಕುರಿದು ಅಗ್ಲೆ ಅವನ ಮಂತ ಕಡೆಗೆ ಎಂಚಿನ ಹಣದ ಮಣ್ಣ ಸುರುಕು ಆ ಪೂಜೆ ಇತ್ತಿನ ಕಮ್ಮಿ ಆಯ್ಜನದು ಇಂಗ್ಲ ಸಂಖ್ಯೆ ಜಾಸ್ತಿ ಅಲ್ಪ ಸಾಧಾರಣ 100 ಹೆಚ್ಚ 100 ಜಾಸ್ತಿ ಇತ್ತು ಜಾಸ್ತಿ ಇತ್ತು 150 ದಾಂಟ್ನಾಗ ಇರ್ನ ಮುಂಡೆಟ್ಟು ಕೊಕ್ಕೆ ಬದವಡು ಫಿಲ್ಟರ್ ಮಲ್ಪೋಡಾಣ ಎಂಗ್ಲೆ ಕೂಡ ಅವೇನು ಜೂನಿಯರ್ಡ್ ಐನು ಫಿಲ್ಟರ್ ಮಲ್ತಿದ್ದೀರ ಅವಳು ಆತ ಇನ್ನ ಕೊಣವರ ಸಾಧ್ಯ ಅಕ್ಲಿ ಇರ್ಲೆ ಕೊಣವರ ಅವಳು ಅಗ್ಲಿಗೆ ಉತ್ತನ ವ್ಯವಸ್ಥೆ ಫುಡ್ದ ವ್ಯವಸ್ಥೆ ಬೈತ್ ವ್ಯವಸ್ಥೆ ಪೂರ ಫ್ರೀ ಆದ ಮಲ್ಪನಾಗ ಅಂಡ ಪುರ್ಲಾಣ ಮಾತೆ ಅಲ್ಪ ಪ್ರಕಾಶ್ ಶೆಟ್ಟರ್ನಾಗಲಿ ಗುಣನ ದಿನ ಕಾರ್ಯಕ್ರಮ ಭಾಗವಹಿಸಿದ ಅಂಚಾದ ಒಂಜಿ ಬಾರಿ ಪುಗಾರ್ತೆದಾದ ಬಂದಾಗ ಎಂಕಲ್ನ ಬರಿಟ್ ಬಾಕಿದ ಊರ್ದಕುಲ್ ಬತ್ತದ ನಮ್ಮ ಒಂಜಿ ಘನತೆ ನಮ್ಮ ಗೌರವ ನಕುಲ್ ಕೊಂಡಾಡದ ಪೋನಾಗ ಎಂಕ್ಲೆ ಕೊಡಲ ಅವನ್ ಹೆಮ್ಮೆದ ವಿಚಾರ ಎಂತು ಬೇರೆ ಅಂಚಾದ ಅವು ಒಂಜಿ ಮಲ್ಲ ಪ್ರಯತ್ನ ಇನಿ ನಮ್ಮ ಈತ್ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ ಬಗ್ಗೆ ಪಾತಿರುವ ಕಂಬಳದ ಕರೆಕುಲು ಸುರುಕ್ ಇಜ್ಜಣ್ಣ ನೀರ್ ಬಂಡಾರ ದುಂಬು ಕಂಡಡೆ ಆವದಿತ್ತು ಇನಿಕ್ ಕರೆಕುಲ್ ಸೃಷ್ಟಿ ಆತನ್ ಆ ಕರೆಕೊಂಜಿ ಪುದರನ್ ದೀಪರ್ ಲವಕುಶ ಅದು ಪಡು ಕೋಟಿ ಚೆನ್ನೈ ಅದು ಪಡಿಂಚ ಪುದರನ್ ದೀಪನ ಆವಡು ಐತ ಲೆಂತ್ ಅದು ಪಡು ನೆಕ್ ಈ ಇಡೀ ಒಂಜಿ ವ್ಯವಸ್ಥೆಗೆ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ಸ್ ದಾದೊಂಡು